ನಮಸ್ಕಾರ ವೀಕ್ಷಕರೇ, ತುಳುವನಾಡದ ಕೊಡಿಯಲಿಟ್ಟು ಅವೇತು ಆರಾಧನೆಗಳು ನಮ್ಮ ಮಲ್ತೊಂದು ಬರ್ಪ. ಇನಿತ ದಿನ ವಿಶೇಷವಾಯಿನಂಚಿನ ಪರ್ಬದ ಲೇಸು, ಬಿಸು ಪರ್ಬದ ಲೇಸುಗ್ ಮಾತೆರಿಗ್ಲ ಕುಡರ ಮೋಕೆಡ್ ಅರ್ತಿ ಬಿಡ್ತಿರಿ ಸೊಲ್ಮೆಲ್ ಸಂದಾಯ್ತ ಮಲ್ತೊಂದು, ಇನಿತ ದಿನ ನಮ್ಮ ಆಚರಣೆ ಮಲ್ತೊಂದು ಬರ್ಪನಂಚಿನ ಪರ್ಬದ ಲೇಸುಗ್ ಅವೆತ್ತ ಬಗೆಟ್ ದಾದಮಾತ ಐತಿಹ್ಯಲುಂಡು, ಅವೆತ್ತ ಬಗೆಟ್ ದಾದಮಾತ ವಿಚಾರಗಳು ಉಂಡು ಪನ್ಪಿನೇನು ಸುರುಕಾದ ನಿಖಲ್ನ ದುಂಬುಗುದಿಯರೆಗಾದ ಪ್ರಯತ್ನ ಮಲ್ಪ. ಬಂದುಲೆ ಆನೆ ತಿರುಗುಡು ಅಂಕುಶುಡು, ಕುದುರೆ ತಿರುಗುಡು ಕಡಿವಾನುಡು, ಮಾಯ ತಿರುಗುಡು ಮದಿಪುಡು. ಆನೆಗ್ ಅಂಕುಶದ ಬಲಂದಾಂಡ ಕುದುರೆಗ್ ಕಡಿವಾಣದ ಬಲಗೆ, ಅಂಚನೆ ಮಾಯೆಗು ಮದಿಪುದ ಮಧ್ಯಸ್ಥಿಕದ ಬಲಗೆ. ಮಾಯೆಚ್ಚ ಮಾಣಿಕ್ಯ ಮದಿಪಚ್ಚ ವಜ್ರ, ಮದಿಪು ಮಾಣಿಕ್ಯ ನೀರ ಪೇರಗ್ ಸರಿಸಮಾನ ಮಲ್ತೊಂದು ತುಳುವನಾಡದ ಕೊಡಿಯಡಿಟ್ಟು ಅವೇತು ಬಡ ಭಕ್ತರು ದೈವ ದೇವರೇನು ಆರಾಧನೆ ಮಲ್ತೊಂದು ಬರ್ಪೇರೆ. ಇಂಚಿತ್ತಿನ ಸಂಸ್ಕೃತಿಯನ ತವರೂರಾಯನ ಈ ತುಳುವನಾಡದ ಕೊಡಿಯಡಿಟ್ಟು ಬಿಸು ಪರ್ಬ ಪನ್ಪುನಂಚಿನ ಪುರ್ಲಘಟ್ಟದ ಪರ್ಬದ ಲೇಸನ್ನ ಆಚರಣೆ ಮಲ್ಪೇರೆ. ಅವೆತ ಬಗೆಟ್ ನನಾತ್ ತೆರಿಯೋನ್ಗ, ಅವೆತ ಬಗೆಟ್ ತೆರಿಪಾಯರೆಗೋಸ್ಕರ ಏನಿತ್ತ ಈ ಒಂಜಿ ಪುರ್ಲಘಟ್ಟದ ಈ ಒಂಜಿ ಕಾರ್ಯಕ್ರಮಡ್ ಬಿನ್ನೆ ಆದ ಬೈದಿನಾರ್ ಬೇತೆ ಇರ್ಲತ್ತೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಎಸ್ವಿಪಿ ಕನ್ನಡ ಅಧ್ಯಯನ ಸಂಸ್ಥೆದ ಪ್ರಾಧ್ಯಾಪಕರಾಯನಂಚಿನ ಶ್ರೀ ಧರ್ಮಸ್ಥಳ ಶ್ರೀ ಮಂಜುನಾಥೇಶ್ವರ ತುಳುಪೀಠ ನೇತ ಸಂಯೋಜಕರಾಯನಂಚಿನ ಬಿ ಶಿವರಾಮ್ ಶೆಟ್ಟಿ ಇನಿತ ಬಿನ್ನೆರಾದ ಎಂಕಲ್ನ ಈ ಒಂಜಿ ಲೇಸಿಡ್ ಪಾಲು ಪಡೆಯೊಂದುಲ್ಲೆರ್. ಶುರುಕಾದ್ ಅರೆನ ಈ ಒಂಜಿ ಕಾರ್ಯಕ್ರಮಗಳಿಗೆ ಮೋಕೆಡ್ ಎದುಕೊನುಗ. ಸರಿ, ಇರಿಗೆ ಈ ಒಂಜಿ ಕಾರ್ಯಕ್ರಮಗ್ ಎದುಕೊನೊಂದುಲ್ಲ, ಮೋಕೆಡೆ. ನಮಸ್ಕಾರ. ಎಸ್, ಇನ್ನಿತ ದಿನ ಇನ್ನಿತ ದಿನತ ಬಿನ್ನೆರಾಯನಂಚಿನ ಶಿವರಾಮ್ ಶೆಟ್ಟಿನ ಪಾತೆರಗೆ ನಮ್ಮ ದುಂಬು ಪೊಕ ಶುರುಕಾದು ತುಪುನಾಂಡ, ನಮ್ಮ ತುಳುವನಾಡು ಬಿಸು ಪರ್ಬನ ವಿಶೇಷವಾಯಿನ ಆಚರಣೆ ಮಲ್ತೊಂದು ಪೋಪ. ಒಂದು ಒಂಜಿ ಕೃಷಿಕರನ ಜೀವನಡ್ ದಾದ ಮಾತ ಒಂಜಿ ದುಂಬುದ ಕಾಲದ ಗಟ್ಟಡು ಇತ್ತಂಡು, ಆಂಡ ಇತ್ತದ ಕಾಲದ ಪೆಟ್ಟಿಗೆ ತಿಕ್ಕದು ಮಾಜೊಂದುಪ್ಪುನಂಚಿನ ಸಂಸ್ಕೃತಿಯನ್ನು ಒರಿಪಾಯರೆಗೋಸ್ಕರ ಇನ್ನಿತ ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲ. ಅಂಚಾದ್ ಶುರುಕದು ಬಿಸುಕನಿ ಪನ್ಪಿನವಲ ಉಂಡು. ಅವೆರ್ ದುಂಬು ಈ ಸೌರಮಾನಲ ಚಾಂದ್ರಬಾನ ಯುಗಾದಿ ಪನ್ಪಿನ ಆಚರಣೆ ಮಲ್ಪ. ನಮ್ಮ ಮಿತ್ತುಗ್ ಘಟ್ಟದಂಚಿ ತುಯಂದಂಡ ಅವಳು ಹೆಚ್ಚಾದ ಈ ಚಂದ್ರನ ಚಲನದ ಆಧಾರದ ಮಿತ್ತ ಆಚರಣೆ ಮಲ್ಪೆರ್ ಚಾಂದ್ರಮಾನ ಪಂದ. ಆಂಡ ಇನ್ನಿತ್ತ ದಿನ ನಮ್ಮ ತುಳುವೇರು ಮುಖ್ಯವಾದ ಪಂದಾಂಡ ಸೂರ್ಯನ ಚಲನದ ಆಧಾರದ ಮಿತ್ತು ಸೌರಮಾನ ಯುಗಾದಿ ಪನ್ಪುನ ಆಚರಣೆ ಮಲ್ಪ. ಅಂಚಾದ್ ಈ ಸೌರಮಾನ ಯುಗಾದಿಗಳ ಚಾಂದ್ರಮಾನ ಯುಗಾದಿಗಳ ದಾದಾನ ವ್ಯತ್ಯಾಸಲುಂಡ ಅತ್ತಂದಾಂಡ, ಇತ್ತಂದಾಂಡ ಅವು ಎಂಚಿತ್ತಿನ ಆಚರಣೆಲು ಪನ್ಪಿನ ಇರ್ನ ಬಗೆಟ್. ಬಹುಶಃ ಈ ರಡ್ಡ್ ಯುಗಾದಿಗ್ಲ ಮಲ್ಲ ಪರಕದಾಲ ಇಜ್ಜಿ. ಅಂದಾಯ ಈ ಪಾತ್ರ ಪಂಡ ಪಂಡ ರಡ್ಡ್ ಸಮುದಾಯಲ ಒಂಜಿ ಸೌರಮಾನ ಯುಗಾದಿನ ನಮ್ಮ ಬಿಸುನು ಆಚರಣೆ ಮಲ್ಪುನ ತುಳುವೇರು, ಅಂಚನೆ ಚಾಂದ್ರಮಾನ ಯುಗಾದಿನ ಆಚರಣೆ ಮಲ್ಪುನ ಕನ್ನಡಿಗರು ಮುಕುಲು ರಡ್ಡ್ ಜನಲ ಒಂಜಿ ಹೊಸ ವರ್ಷದ ಆಚರಣೆ ಆದ ಈ ಯುಗಾದಿನ ಮಲ್ಪೇರು. ಅಂಚಾದ ಮುಲ್ಪ ಉಪ್ಪುನ ಒಂಜಿ ಪರಾಕ್ ದಾದ ಪಂಡ, ನಮ್ಮ ಇತ್ತೆ ಕ್ಯಾಲೆಂಡರ್ ಉಂಡು ನಮ್ಮಡ. ನಮ್ಮ ಜನವರಿರ್ದು ಡಿಸೆಂಬರ್ ಮುಟ್ಟ ಒಂಜಿ ವರ್ಷ ಅಂದ್ ಪನ್ಪ. ಅಂದ ಅಂದ ಅಂದ. ಆಂಡ ದುಂಬುದ ನಮ್ಮ ಹಿರಿಯ ಪೆರಿಯಾಕುಲು ಅಕುಲು ಕ್ಯಾಲೆಂಡರ್ನ ತೂದೋ, ಅತ್ತಡ ಗಂಟೆನ ತೂದೋ, ಅಂದ ಅಂದ ಅತ್ತಡ ವಾಚಿನ್ ತೂದೋ ಅಕುಲು ಈ ಪರತ್ ಪೋಪಿನ ಕಾಲನ್ನು ಲೆಕ್ಕ ಮಲ್ತಿನಕುಲು ಅತ್ತು. ಅಂದ ಅಂದ ಅಂದ. ದುಂಬುದಕುಲು ಮಾತ್ರ ನಮ್ಮ ಇನಿ ಪೊರ್ತು ದೇವೆರು ಅಂದ್ ಪನ್ಪಿನ ಸೂರ್ಯಪ್ಪು, ತಿಂಗೊಲ್ದ ದೇವೆರು ಪನ್ಪಿನ ಚಂದ್ರಪ್ಪು, ಅತ್ತಡ ಬಾನೊಡು ಮೂಡುನ ಬೊಳ್ಳಿಲೊಪ್ಪು, ಸೊ ಒಂದೇನು ಪೂರ ಬರ್ಪಿನ ಬರ್ಸೊಪ್ಪು, ಬೀಜುನ ಗಾಳಿಯಪ್ಪು, ಇಂದೆತ ಪೊರ್ತು ಗೊತ್ತುಲೇನು ಪೂರ ತೂದು ದುಂಬುದ ಹಿರಿಯಾಕುಲು ಕಾಲನು ಲೆಕ್ಕ ಮಲ್ಪರೆ ಶುರು ಮಲ್ತೇರು. ಸೊ ಅಂಚಾದ್ ನಮ ಇನಿ ಬಿಸು ಪರ್ಬ ಮಲ್ಪುನಾಗ ಈ ಸೂರ್ಯನ ನಮ್ಮ ಪೊರ್ತು ದೇವೆರಂದು ಏರೇನು ಪನ್ಪನ ಆ ಪೊರ್ತು ದೇವರನ ಚಲನೆಯನ್ನು ತೂದು ನಮ್ಮ ಹಿರಿಯಾಕುಲು ಈ ಕಾಲನ್ನು ವಿಭಾಗ ಮಂದೇರು. ಸೊ ಇಂಚ ಮಲ್ತಿನಕುಲು ಅಕುಲು ಈ ನಮ್ಮ ಇತ್ತೆ ಏಪ್ರಿಲ್ 15 ಹಿಡ್ದು ಬೊಕ್ಕ ಮೇ 15 ಮುಟ್ಟ ನಮ್ಮ ಕ್ಯಾಲೆಂಡರ್ ಪನ್ಪಿನ ಈ ಕಾಲನ್ನು ತುಳುವೆರ್ನಕುಲು ಅವನು ಪಗ್ಗು ಅಂದು ಬಂಡೇರು. ಆ ಪಗ್ಗು ಪನ್ಪಿನ ಅಕ್ಲ ವರ್ಷದ ಸುರೂತ ತಿಂಗಳು. ಅಂದ ಆ ಸುರೂತ ತಿಂಗೊಲ್ದ ಸುರೂತ ದಿನ ಅವು ಸಂಕ್ರಾಂತಿ ಕರಿದ ಸಿಂಗೊಡದನಿ ಮಲ್ಪುನ ಪರ್ಬ. ಆ ಪರ್ಬನು ಅಕುಲು ಬಿಸು ಅಂದು ಪಂಡೇರು. ಓಕೆ, ಅಂಚಾದೆ ಏನಿತ್ತ ದಿನ ಬಿಸು ಪನ್ಪನ ಆಚರಣೆ ಮಲ್ತದ. ಅವೆತ ಒಟ್ಟಿಗಿತ್ತ ಬಿಸು ಕಣಿ ಪನ್ಪಿನಲುಂಡು. ಆ ದುಮ್ಮನನಿ ಕಣಿ ದೀದು ಮನದನೆ ಅವೆಕ್ ಕೈ ಮುಗಿಯುನ ಸಂಸ್ಕೃತಿಲ ಉಂಡು ತುಳುವೆರಡ. ಅವು ಮುಖ್ಯವಾದ ಈ ಬಿಸು ಕಣಿ ದೀಪುನ ದಾದೆಕ್ ಪನ್ನದು, ಅವೆತ್ತ ಬಗೆಟ್ ದಾದನ ಕಾರಣಲುಂಡ ದುಮ್ಮದಕ್ಕನ? ಒಂಜಿ ಬಿಸು ಕಣಿತಾನಿ ಮಾತ ಫಲವಸ್ತುಲೆಲ್ಲ ದೀಪೇರು. ಅವು ಕುಕ್ಕುಪ್ಪು, ಪೆಲಕಾಯಪ್ಪು, ಇಂಚಿನ ಮರಟು ಬರ್ಪಿನ ಫಲಕುಲ ಅತ್ತಂದನೆ ನಮ್ಮ ಭೂಮಿಡ್ ಮಣ್ಣು ಒಕ್ಕುದು ಆ, ಆ, ಬಿತ್ತ ಬಿತ್ತು ಪಾಡ್ದು ಆ, ಆ, ಓ, ಆಪಿನ ಕಾಯಿಲುಂಡು. ಅವು ತೌತೆಪ್ಪು, ಪೀರೆಪ್ಪು, ಅತ್ರ ಬೇತ ಈ ತರತ ಈ ಮಣ್ಣುಡು ಬಿತ್ತಿನ ಈ ಫಲವಸ್ತುಲು, ಕಾಯಿ ಕಜ್ಜುಪುಲು. ಸೊ ಒಂದೇನು ಪೂರ ಬೊಟ್ಟು ದೀದ ಅವಿನ ಕಣಿಯಿಂದ ಪನ್ಪೇರು. ಇಂದು ಪೂರ ಈ ತಿಂಗಳ್ಡೆ ನಂಗೆ ಹೆಚ್ಚ ತಿಕ್ಕುನು. ಇತ್ತೆ ಸಾಧಾರಣ ಈ ಪೊರ್ತುಗಾನಾಗ ಭೂಮಿಗೆ ಭೂಮಿಡ್ ಈ ತರತ ಕುಕ್ಕು ಪೆಲಕಾಯಿಲು ಪೂರ ಆಪುಂಡು, ಇಂಚಿಡ ಕಂಡಡ್ ನಮ್ಮ ಒಂದೇನು ಪೂರ ದೆತ್ತುನು. ಸೊ ಅವೇನು ಪೂರ ಒಂಜಿ ಒಟ್ಟಿಗೆ ದೀದ ಅವೇನು ಕಣಿಯಿಂದ ಪನ್ಪೇರು. ಕಣಿಯಿಂದ ಪನ್ನಗಲ ಅಂದಿಟ್ಟು ಮಸ್ತ್ ವಿಷಯನ ನಮ್ಮ ತಿರಿಯೊಂಡು ಆಪುಂಡು. ದಾಯ ಪಂಡದು ಖಾಲಿ ಫಲವಸ್ತದ ವಿಷಯ ಮಾತ್ರ ಅತ್ತ, ಈ ಫಲವಸ್ತನ ಬುಳೆಪವನ ನರಮನ್ನ ಭವಿಷ್ಯದ ವಿಷಯ ಅಲ್ಲ. ನರಮಾನಿ ಆ ಸುರೂತ ಆ ವರ್ಷದ ಸುರೂತ ದಿನ ತಾನಿ ದಾಯಿ ಈ ಒಂಜಿ ಪರ್ಬನ ಮಲ್ಪೆ ಪಂಡ ಈ ಇಡೀ ವರ್ಷಲ ಆಯಗೊಂಜಿ ಎಡ್ಡೆ ಪುಪ್ಪೋಡು ಪಂಡತ ಪಂಡ ದುಂಬುದ ಹಾಳು ಪೂರ ಕರಿದು ನನದ ದುಂಬು ಬರ್ಪಿನಂಚಿನ ಕಾಲಡು ಆಯಗ ಎಡ್ಡೆಪ್ಪ ಆವಡು ಪನ್ಪಿನ ಎಡ್ಡೆನೇ ಆವಡು ಪನ್ಪಿನ ಆಯ ಆಯ ಮಾತ್ರ ಅತ್ತ ಆಯನ ಜೋಕುಲು ಬಾಲೆಲು ಆಯೆ ಸಾಂಕುನ ಕೈಕಂಜಿಲು ಆಯ್ ಬುಲೆಪುನ ಬುಲೆಕುಲು ಇಂದಕ್ಕೆ ಒಯ್ಕಲ ದಾಲ ತೊಂದರೆ ಆವಂದೆ ಅವು ಎಡ್ಡೆಡ್ ಒಂಜಿ ಆವಡು ಪನ್ಪಿನಂಚಿನ ಒಂಜಿ ಭವಿಷ್ಯದ ಒಂಜಿ ಎಡ್ಡೆಪುಡೆ ಆಯೆ ಕಣಿದೀಪಿನ ನಮ್ಮ ತೂಪ. ಅವೆತ ಒಟ್ಟುಗು ಆ ಬಿಸು ಕನಿ ದೀಪನಂಚಿನ ಪೊರ್ತುಗು ಕನ್ನಡಿ ಇಲ್ಲ ನಮ್ಮ ದೀಪ ಅವೆಟ್ಲ ಒಂಜಿ ವೈಜ್ಞಾನಿಕವೈನಂಚಿನ ಕಾರಣನ ಅತ್ತಂಡ ತುಳುವೇರಿನ ಮುಖ್ಯ ಕಾರಣದಾದ ದುಂಬುದ ತುಳುವೇರಿನ ಕನ್ನಡಿ ದೀಪನ ಬಗ್ಗೆ. ಅತ್ತ ಕನ್ನಡಿ ದೀಪಿನಿ ದಾಯ ಪಂಡ ಅವು ಕನ್ನಡಿ ಖಾಲಿ ಬಿಸು ಕಣಿತಾನಿ ಮಾತ್ರ ಅತ್ತ. ನಮ್ಮ ಮದ್ನೇಡು ಮದ್ಮಲೆಗೆ ಎದುಕೊನ್ನ ಪೊರ್ತುಡು ಕನ್ನಡಿ ದೀಪಿನಂಚಿನ ಒಂಜಿ ಕ್ರಮನ ನಮ್ಮ ತುಳುವೇರು ಮಲ್ತೊಂದು ಬೈದ. ಬಹುಶಃ ಅದಕ್ಕೆ ಬೇತೆ ಬೇತೆ ರೀತಿದ ಅರ್ಥಲಿನ ತೆರಿನಕಲು ಪನ್ಪೇರು. ಈ ಕನ್ನಡಿಡು ನಮ್ಮ ಮೋನೆ ತುಪ್ಪ ಮೋನೆ ತುನ ನಮ್ಮ ಎಂಚ ಉಲ್ಲ ಪಂಡದು ನಮನೆ ತೆರಿಯೊನ್ನಂಚಿನ ಪಂಡ ನಮ್ಮ ದಾದ ನಮ್ಮ ಎಂಚೊಲ್ಲ ನಮ್ಮ ಎಂಚ ಒಪ್ಪುಡಾಪುಂಡು ಪನ್ಪಿನ ಈ ತರತ ನಮ್ಮನು ನಮ್ಮ ತೆರಿಯೊನ್ನಂಚಿನ ಒಂಜಿ ನಿಲೇಟ್ ಅವು ಕನ್ನಡಿ ದೀಪಿನಿ. ಅಂಚಾದ ಆನಿದ ದಿನಕ್ಕೆ ಬಿಸುತಾನಿ ಕನ್ನಡಿ ದೀನಾಗಲ್ಲ ನಮ್ಮ ದಾದಾ ಪನ್ಪಿನೇನು ತೆರಿದು ನಮ್ಮ ದುಂಬುಗು ದಾದ ಆವೋಡು ಪನ್ಪಿನೇನು ಆ ತರತ ಒಂಜಿ ಎಡ್ಡೆ ಮದಿಪು ಬೋಡಾದ ಆ ಕನ್ನಡಿಡು ನಮ್ಮ ಮೋನೆ ತುಪ್ಪ ಪನ್ಪಿನೇನು ಹಿರಿಯಕುಲು ತೆರಿನಕುಲು ಪನ್ಪೇರು. ಅವೇನು ನಮ್ಮ ಅವೈಜ್ಞಾನಿಕ ಅಂದ್ ಪನಿಯರಾಪುಜಿ ಐಕ್ಲ ಒಂಜಿ ತರ್ಕ ಪನ್ಪಿನ ಒಪ್ಪುಂಡು, ಹಿರಿಯರ್ನಕ್ಲ ಒಂಜಿ ತರ್ಕ ಪನ್ಪಿನ ಒಪ್ಪುಂಡು. ತುಳುವೆರ್ನ ನಂಬಿಕೆ, ತುಳುವೆರ್ನ ನಂಬಿಕೆ ಅವು. ಆ ನಂಬಿಕೆಗೆ ಅವು ಮೂಢನಂಬಿಕೆ ಅಂದ ಪನಿಯರಾಪುಜಿ, ಮೂಲ ನಂಬಿಕೆ ಅಂದಲ ಪನೊಲಿ ಅವೆಕ್ಲ ಐತನ ಏನಂಚಿನ ಕಾರಣ ಉಂಡು. ಅವೇನು ನಮ್ಮ ಕೆದ್ಕೊಂದು ಪೋಯಂದಂಡ ಅವೆಕ್ಲ ಅರ್ಥಲ ಉಪ್ಪುಂಡು, ಅವೇನು ನಮ್ಮ ಮುಟ್ಟೆರೆ ಬಲ್ಲಿ ಅಂಚಾದಿತ್ತೆ. ಅವೇ ಸಂದರ್ಭಡು ಆ ಕಣಿದೀಪನ ಪೊರ್ತುಡು ಅದುಪು ಆ ಮಾತದ ಈ ಬೊಕ್ಕ ಹಿರಿಯಕ್ಕಲ್ನ ಒಂಜಿ ಕಾರ್ ಪತ್ತುನಿ ಇಲ್ಲಲಿತ್ತಿನಕಲ್ನ ಮಲ್ಲಕ್ಕಲ್ನ ಕಾರ್ ಪತ್ತುನ ಕ್ರಮಲ ಉಂಡು. ಆ ಪಿದೈ ಉರುಡಿತ್ತಿನ ಜೋಕುಲು ಊರಿಗೆ ಬತ್ತದು ಆ ಅಪ್ಪನ ಕಾರ್ ಪತ್ತುನ ಅಮ್ಮೆರ್ನ ಕಾರ್ ಪತ್ತುನ ಇಂಚಿತ್ತಿನ ಸಂಸ್ಕೃತಿಲು ಉಂಡು. ಒಂದೇ ಬಗೆ ಪನ್ಪುನ. ಬಹುಶಃ ನಮ್ಮ ತುಳುವೆರ್ನ ಕಟ್ಟುಕಟ್ಟಲೆನ್ ತೂನಾಗ ಅಕ್ಲು ಒಂಜಿ ಮೈಟ್ ದೈವ ದೇವರೆನ್ಲ ನಂಬುವೆರು, ಕುಡೊಂಜಿ ಮೈಟ್ ಹಿರಿಯ ಪೆರಿಯಾಕ್ಲೆನ್ಲ ನಂಬುವೆರು. ಅಂಚಾದ ನಮ್ಮ ಒವ್ವೇ ಪರ್ಬ ಮಲ್ಪುನಾಗ ನಮ್ಮ ಹಿರಿಯ ಪೆರಿಯಾಕ್ಲೆನ್ ದುಂಬು ದೀವೊಂದೇ ಮಾತಾ ಕ್ರಮಕ್ಲೇನು ಮಲ್ತೊಂದು ಪೋಪಿನಿ. ಅವು ಕಾರ್ಪತ್ತು ನಡೆದದ ದಿಂಚಪ್ಪು ಅತ್ತಡ ಆ ಇಡೀ ಕ್ರಮಕ್ಲೇನು ಮಲ್ಪುನ ಒಂಜಿ ಜವಾಬ್ದಾರಿಲ ಹಿರಿಯರ್ನಕ್ಲಂಡನೆ ಒಪ್ಪುಂಡು. ನಮ್ಮಲ್ಲಿ ದಾದಾ ಪಂಡ ಇತ್ತೆ ಬೇತೆ ಕೆಲವು ಸಂಸ್ಕೃತಿಡ್ ಇತ್ತೆ ಮಂತ್ರತಂತ್ರ ಪನ್ಪಿನ ಒಪ್ಪುಂಡು, ಅತ್ತಡ ಓ ಒಂಜಿ ಗ್ರಂಥಲೇನು ತೂದು ಮಲ್ಪುನಂಚಿನ ಆಚರಣೆ ಒಪ್ಪುಂಡು. ಆ ಒಂಜಿ ಚೌಕಟ್ಟದ ಉಲೈಡೆ ಅವೇನು ಮಲ್ತೊಂದು ಪೋಡಾಪುಂಡು. ಆ ಥರದ ಸಮಾಜ ನಮ್ಮ ತುಳುವೆರ್ನ ಸಮಾಜ ಅತ್ತ, ನಮ್ಮ ಹಿರಿಯರ್ನಕ್ಲೇನೆ ನಂಬಿನಿ. ಸೊ ಅಂಚಾದ ನಮ್ಮ ಇತ್ತೆ ಉದಾಹರಣೆಗೆ ಏನು ಪನ್ಪಿನಿಂದಂಡ ನಮ್ಮ ನಮ್ಮ ಸಂಸ್ಕೃತಿನ ಒಂಜಿ ಪೂರ್ವಜರ್ನ ಆರಾಧನೆ ಮಲ್ಪುನ ಸಂಸ್ಕೃತಿ ಅಂತ ಪನ್ಪೇರು. ಇಂಗ್ಲೀಷ್ ಅವನ ಎನ್ಸೆಸ್ಟರ್ಸ್ ವರ್ಷಿಪ್ ಅಂತ ಪನ್ಪೇರು. ಇಂದೆಟ್ ದಾದಾ ಪಂಡ ನಮ್ಮ ಈತೆ ನೆನ್ಪು ಮಲ್ಪೊಲಿ ಎಂಚ ಪಂಡ ಈತೆ ನಮ್ಮವಳು ಸೈತುಂಡಲ್ಲ, ಸೈತಿನಕಲು ಸ್ವರ್ಗಗ್ ನರಕಗ್ ಪೋಪೇರು ಪನ್ಪಿನ ಕಲ್ಪನೆ ಹೆಚ್ಚು. ಸೈತಿನಕ್ಲೇನು ನಮ್ಮ ಸಾವುದಾನಿ ಉಲೈಲೆಪ್ಪುನು ಒಂದು ಒಂಜಿ ಕಾರ್ಯಕ್ರಮ ಮಲ್ಪ. ಆ ಉಲೈಲೆಪ್ಪುನು ಪಂಡ ಅಕ್ಲೇನು ದುಂಬು ಏರೇರು ಪೂರ ಸೈದೆರ ನಮ್ಮ ಹಿರಿಯಾಕುಲು ಅಕ್ಲನೊಟ್ಟಿಗೆ ಸೇರಾವನು ಒಂದು ಅಂಚ ಅದು ಪದ್ನಾಜೆಟ್ ಬಲಸುನು ಪನ್ಪಿನಲ್ಲ ಒಂಜಿ ಕ್ರಮ ಉಂಟು. ಸೊ ಸೈತಿನಕಲು ಏರ್ಲ ಸ್ವರ್ಗ ನರಕ ಪೋಪಿನಂಚಿನ ಇಜ್ಜಿರಿ ಅತರ ಬೊಕ್ಕ ಕುಡರಂಜಿ ಜನ್ಮಡಾಕ್ಲು ಪುಟ್ಟುದು ಬರಪಿನಿಂದ ಇಜ್ಜಿ. ಇತ್ತ ಕೆಲವು ಸಮುದಾಯಲೆಡ್ ಬ್ರಾಣೆರ್ನೇಟ ಪುರ ನಮ್ಮ ತೂಯರ್ಡ ಪುನರ್ಜನ್ಮದ ಕಲ್ಪನೆ ಉಂಡು. ಅಂಚಾದ ಅಕುಲು ದಾದ ಮನ್ಪೇರು ಪಂಡ ಅಜ್ಜೇರ್ನ ಪುದರ್ನು ಪುಲ್ಲಿಗೆ ದೀಪೇರು. ಅಂಡ್ ನಮ್ಮೇಟ್ ಸೈತಿನಕಲು ಬೊಕ್ಕ ಪುಟ್ಟದು ಬರಿಯರ್ನೇ ಇಜ್ಜಿ, ಅಕುಲು ಹಿರಿಯರು ಉಪ್ಪೇರು. ಅಂಚಾದ ಆ ಹಿರಿಯರ್ನಕ್ಲೇನು ನಮ್ಮ ಆರಾಧನೆ ಮಲ್ತೊಂದು ಬೈದಿನ ಒಂಜಿ ಕಟ್ಟಲು. ಇನಿ ನಮ್ಮ ಬೇತೆ ಬೇತೆ ದೈವಲೇನು ಅತರ ಭೂತಲೇನು ಪೂರ ತೂಂಡ ಅಕಲು ಪೂರ ಜೀವಡಿತ್ತಿನಕಲೆ, ಈ ಮಣ್ಣುಡು ಅಕಲು ಬದುಕಿನಕಲು. ಅಂಡ ಓ ಒಂಜಿ ಕಾರಣಡ್ ಅಕಾಲಿಕವಾಯಿನ ಒಂಜಿ ಮರಣ ಆಪುಂಡು ಬೊಕ್ಕ ಅಕ್ಲೇನ ಆರಾಧನೆ ಮಲ್ಪುನ ಅಕ್ಲೇನೆ ಒಂಜಿ ದೈವದ ಆರಾಧನೆ ಮಲ್ಪುನ ಒಂಜಿ ಸಂಸ್ಕೃತಿ. ಸೊ ಅಂಚಾದ ಒಂಜಿ ಮೇಟ್ ದೈವದ ಆರಾಧನೆ ಇಡ್ಲ ನಮ್ಮ ಹಿರಿಯಕುಲು ಉಲ್ಲೇರು. ಅಂಚನೆ ನಮ್ಮ ನಿಜದ ಬದುಕುಡು ನಮ್ಮ ಒಂಜಿ ನಂಬಿಕೆ ದೀವನ್ನ ಅಕ್ಲೆನ ಗೌರವ ಕೊರ್ಪಿನ ಆರಾಧನೆ ಕೊರ್ಪಿನ ಐಟ್ಲ ಹಿರಿಯ ಪೆರಿಯಕ್ಲು. ಸೊ ಈ ತರತ ಒಂಜಿ ಸಂಸ್ಕೃತಿ ನಮ್ಮ ತುಳುವ ಸಂಸ್ಕೃತಿ, ಆ ಒಂಜಿ ಧಾರ್ಮಿಕವಾಯಿನ ಸಂಸ್ಕೃತಿ ಅತ್ತ ಐತ ಬದುಕದ ಕ್ರಮಕ್ಕಲೇ ಬೇತೆ. ಸೊ ಅಂಚಾದ ನಮ್ಮ ಇನಿ ವಿಶೇಷವಾದ ಬಿಸು ಪರ್ಬನ ಆಚರಣೆ ಮನ್ಪುನ ಒಂದು ಮಾತ್ರ ಆತ, ಕಣಿದೀಪಿನಿಂದ ಮಾತ್ರ ಆತ. ನಮ್ಮ ಇನಿ ನಮ್ಮ ಏರು ದಾದ ಎಂಚಿನ ನಮ್ಮ ಸಂಸ್ಕೃತಿ ದಾದ ಈ ಥರದ ಯೋಚನೆಯನ್ನು ನಮಗೇನಾಗ ಕನಪಿನಂಚಿನ ಅಗತ್ಯ ಉಂಡು. ಸೊ ಆ ಥರದ ಯೋಚನೆ ಮನ್ಪುನ ರೀತಿಡ್ ಬಹುಶಃ ಈ ಕಾರ್ಯಕ್ರಮ ನಡಪುಣ ಒಂದು ಯಾನ್ ಎನ್ನದೆ. ಅವೆತ್ತೆ ಮುಖ್ಯವತ್ತು ಒಂದು ಪಂಡ ಬಿಸು ತನಿ ಜೋಕ್ಲೆಗ್ ಕಿಬಿ ಕುತ್ತನದುಪು ಬಂಗಾರ ಖರೀದಿ ಮಲ್ಪನದುಪು ಇಂಚಿನ ಮತ ನಡಪುನು ಪಂಡ ತುಳುವೆರೆಗ್ ಆಯನ ಆಯನಂಚಿನ ಒಂಜಿ ನಂಬಿಕೆ ಉಂಡು, ಇನಿತ ದಿನ ಇಂಚ ಮಲ್ತಂದಂಡ ಒಂಜಿ ಎಡ್ಡೆ ದಿನ ಅವೆತ್ತ ಬಗ್ಗೆ ಪನ್ಪನಂಡ. ಅವೇ ಬಿಸು ತಾನಿ ವಾ ಗಳಿಗೆಲ್ಲ ಹಾಳಾತ್ತಗೆ ಬೇತೆ ದಿನ ಅಂಡ ನಮ್ಮ ಗಳಿಗೆ ತೂಪ ರಾವು ಕಾಲನ ಗುಳಿಗೆ ಕಾಲನ ಅಂಡ ಬಿಸುತ ದಿನ ತಾನಿ ಸಿಂಗೋಡೆ ತಾನಿ ಆನಿ ವಾ ಪೊರ್ತುಲ ಅವು ಎಡ್ಡೆ ಪೊರ್ತುಗೆ. ಅಂಚಾದೆ ನಮ್ಮ ಪುರುಬಾಲೆಗ್ ಪೊಸ ನುಪ್ಪು ದೀನುಪಿನಿ ಅತ್ತಡ ಮದ್ಮಲಾಯಿನ ಪೊಣ್ಣಗು ಪೊಸ ಕುಂಟು ಸೀರೆ ತುತ್ತವನು ಅಲ್ಲಿಗೆ ಮೇದಲೆ ಪಾಡವನು. ಸೊ ಈ ತರತ ಈರು ಪಣ್ಲೆಕ್ಕನ ಕಿಬಿ ಕುತ್ತವನ ಇಂಚಿನ ಬೇತೆ ಬೇತೆ ಪೊಸಾತಂದು ನಮ್ಮ ಒವೇನ್ ಸುರು ಮಲ್ಪೋನ ದಯಪಂಡ ನಂಕ್ ಈ ಪರ್ಬಲ ಒಂಜಿ ಪೊಸತ್ತೆ ಪೊಸ ದಿನ, ಆ ಪೊಸ ದಿನ ತಾನಿ ಪೊಸಾತಂದು ಒವು ಉಂಡ ಅವೇನ್ ಪೂರ ನಮ್ಮ ಮಲ್ಪ. ಅಂಚಾದೆ ನಮ್ಮ ಪೊಸ ಕೋಡಿನ ತುತ್ತು ನಲ ಉಂಡು ಆನೆ ಪೊಸ ಕುಂಟು ತುತ್ತೋಡು ಒಂದುಲ ನಂಬಿಟ್ಟು ನಂಬಿಕೊಂಡು ಅಂಚಿನೇನು ಪೂರ ಮಲ್ಪ. ಸೊ ಅಂಚಾದ ಬಿಸು ತಾನಿ ಮಾತಾ ಪೊರ್ತುಲ ಒಂಜಿ ಎಡ್ಡಾಯಿನಿರ್ದವರ ಸುರೂತ ಕೆಲಸಲೇನು ಪೂರ ಆನಿಯೇ ನಮ್ಮ ಮಲ್ತೊಂದಪ್ಪ. ಅನಿತ ದಿನ ಇತ್ತ ಇಲ್ಲಲು ಎಕಡೆ ಪನ್ಲಕ್ಕ ಅಪ್ಪೆನ ಕಾರ್ ಪತ್ತರೆ ಪರ ಊರುಡಿತ್ತಿನ ಜೋಕುಲ ಬರ್ಪೆರ್ ಅಂಚಾದ ಒಂಜಿ ಕೂಡು ಕುಟುಂಬದಕ್ಲು ಒಂಜಾಪುನಂಚಿನ ದಿನ ಅನಿತ ದಿನ. ಅಂಚಾದ ಅನಿಮಲ್ಪುನಂಚಿನ ಒಂಜಿ ಆಹಾರ ಪದಾರ್ಥದ ಬಗ್ಗೆ ಪನ್ಪುನಂಡ ಇಂಚಿತ್ತನೇ ಆಹಾರ ಬೋಡು ಅಥವಾ ನನ್ನ ಮಾತೆಲ್ಲ ಒಟ್ಟು ಸೇರಿದು ಮಲ್ಪನ ಪೊರ್ತುಡು. ಅತ್ತ ಸಾಧಾರಣ ದಾದ ಮಲ್ಪೆರು ಪಂಡ ಈತ ಈ ವರ್ಷಲ ತುಲ್ಲೆ ನಮ್ಮವಲು ರಡ್ ರಡ್ ದಿನ ಬಿಸು ಮಲ್ತಂದುಲ್ಲ, ಕೋಡೆಲ ಬಿಸು ಮಲ್ತದ, ಕೋಡೆ ಸಂಕ್ರಾಂತಿ ದಾನಿ ಬಿಸು ಮಲ್ದ, ಇನಿ ಸಿಂಗೋಡೆ ದಾನಿಲ ಬಿಸು ಮಲ್ದ. ಕೆಲವರು ದಾದವನ್ ಪೇರು ಪಂಡ ಕಾಯಿ ಕಜ್ಪೆ ಮಲ್ಪೊಡು ಒಂದು ಅಂಡ ನಮ್ಮ ಈ ಕಟ್ಟಕಟ್ಟಳೆನ ತೂನಾಗ ತುಳುನಾಡು ಪನ್ಪಿನ ಒಂಜಿ ಉಂಡು ಅಂದಾಂಡಲ್ಲ, ಆ ತುಳುನಾಡು ಮಾತಾ ಕಡೆಟು ಒಂಜೇ ತರತ ಕ್ರಮ ಅಂದ ಇಜ್ಜೆ. ದಯಮಂಡ ನಮ್ಮ ಕ್ರಮಕ್ಕಲು ಪೂರ ಊರು ಪತ್ತದುಪ್ಪುನು ಇಲ್ಲು ಪತ್ತದುಪ್ಪುನು. ಸೊ ಒಂಜೊಂಜಿ ಊರುಡು ಒಂಜೊಂಜಿ ತರತ ಕ್ರಮಕ್ಲೇನು ಮಲ್ಪೇರು. ಪುತ್ತೂರುಡು ಒಂಜಿ ಕ್ರಮ, ಅಂಚೆ ಒಡಿಪುಡು ಒಂಜಿ ಕ್ರಮ, ಕುಡ್ಲದೊಲೈಡ್ ಒಂಜಿ ಕ್ರಮ, ಕಾಸರಗೋಡದ ಒಂಜಿ ಕ್ರಮ. ಸೊ ಇಂಚ ಈ ನಾಲ್ ಮೂಲೆಡು ನಾಲ್ ತಿಕ್ಕದ ಕ್ರಮಕ್ಲೇನು ನಮ್ಮ ಮಲ್ತೊಂಬರ್ಪ. ಸೊ ಈ ಕಾಯಿ ಕಜಪೆ ಮಲ್ಪೊಡು ಒಂದಲ್ಲ ಇಜ್ಜೆ. ಈ ಸಿಂಗೋಡದಾನಿ ಬಿಸು ತಾನಿ ಕೆಲವು ಕಡೆ ಇಟ್ಟದಾದ ಪಂಡಿತ ಸಜಿಪಡು ನಾಲ್ಕೈತ ದೈವ ದೈವಂಗಲು ಒಂದು ಪುರಾಣ ಅವಳು ನೇಮಲ ಇನಿ ಆಯರಂಡುಗೆ ಇನಿ ಬೈಯಡು ಕೋರಿಗಟ್ಟಲ ಆಯರಂಡುಗೆ. ಇತ್ತ ನಮ್ಮವಳು ಕೋರಿಗಟ್ಟ ದಾಯ ಮಲ್ಪ ಬಂಡ ನಮ್ಮ ಅವೇನು ತಿನ್ಪ ನಮ್ಮ ಆಹಾರ. ಅಂಚ ಅದು ಬಿಸು ತಾನಿ ಮೀನು ಮಾಂಸ ಮಲ್ಪರ ಬಲ್ಲಿಂದ ದಾಲ ಇಜ್ಜಿ ನಮ್ಮಲ್ಲಿ ಮೀನು ಮಾಸಲ ಮಲ್ಪಲ್ಲ ದಾಯ ನಮ್ಮ ಮೀನು ಮಾಂಸ ಮಲ್ಪ ಬಂಡ ನಂಗೆ ಮೀನು ಮಾಂಸ ಅಶುದ್ಧ ಅತ್ತ. ಇನಿ ದಾದಾತನು ಜನಕ್ಲೆಗ್ ಮೀನು ಮಾಂಸ ಅಶುದ್ಧ ಅಂದ ಆತನ ಅವೇನು ತಿನ್ನಂದೆ ನಮ್ಮ ವ್ರತ ಮಲ್ತನ ಮಾತ್ರ ದೇವರು ನಂಗೆ ಆಶೀರ್ವಾದ ಮಲ್ಪರು ನಮ್ಮ ಎನ್ನದ. ಅಂಡ ತುಳುವೆರ್ನ ಕಟ್ಟು ಕಟ್ಟಳೆನ ನಮ್ಮ ತುಳುವಾಡ ಅವು ವಾ ಸಮಾಜಲ ಅಂಚೆನೆ ಇದೆ ಬೊಲ್ದರಿ ಉನ್ಪಿನಕಲು ಅಕಲು ನೈವೇದ್ಯನ ದೇವರಿಗೆ ಕೊರ್ಪೇರು. ನಮ್ಮ ಕೋರಿ ಮೀನು ತಿನ್ಪಿನಕಲು ಕೋರಿ ಮೀನು ತಿನ್ಪಿನಕಲು ನಮ್ಮ ದೈವಾಗ ಅವೇನೇ ಕೊರ್ಪಿನ ಪಂಡ ಒವೇ ಒಂಜಿ ಸಂಸ್ಕೃತ ಉಲಾಯ್ಡ್ ಒವು ಆಹಾರ ಆದೊಪ್ಪುಂಡ ಅವೇ ದೇವರುಗಳ ಆಹಾರ ಆದೊಪ್ಪುನು ಅವಿ ನೈವೇದ್ಯ ಅದು ಕೊರ್ಪಿನಿ. ಅಂಚೆ ಅದು ಬಿಸು ತಾನಿ ಖಾಲಿ ಕಾಯಿ ಕಜಿಪೆ ಮಲ್ಪಡು ಒಂದು ಅಲ ಇಜ್ಜಿ, ಕಾಯಿ ಕಜಿಪುಲ ಮಲ್ಪೇರು ಐತೊಟ್ಟಿಗೆ ಕೋರಿ ಮೀನ್ಲ ಮಲ್ಪುನಂಚಿನ ಒಂಜಿ ಕ್ರಮ ಕೆಲವು ಊರುಡು ಉಂಡು ಒಂದು ಪನ್ಪಿನ ಕೇಂದೆ. ಅಂಚೆ ಅದು ಇನಿ ತೆನಸದ ರೀತಿ ಇಡ್ಲ ನಮ್ಮ ಎಕಡೆ ಪಾತೆರ್ಲಕ್ಕ ನಂಬಿಕೆ ಇಂಚ ಉಂಡು ಒಂದು ನಮ್ಮ ಪಾತೆರ್ಯ ತೆನಸಿಡ್ಲ ನಮ್ಮ ತುಳು ಸಂಸ್ಕೃತಿ ಮನ್ಪಿನ ದಾದ ಅವೇ ನಮ್ಮ ತಿರಿಯೊನ್ನಂಚಿನ ಭಾರಿ ಅಗತ್ಯ ಉಂಡು. ಎಕಡೆ ಪನ್ಲಕ್ಕಿತ್ತ ಒಂಜೊಂಜಿ ಕೊಡಿಡು ಒಂಜೊಂಜಿ ರೀತಿದ ಆಚರಣೆಲುಂಡು ಕರ್ನಾಟಕದ ಇತ್ತ ತುಳುನಾಡು ಪನ್ಪಿನವು ಕರ್ನಾಟಕಲ ಅಂದ್ ಕೇರಳಲ ಅಂದ್ ಗಡಿಭಾಗಡು ಉಪ್ಪಿನಂಚಿನ ಪ್ರದೇಶ ಕರಾವಳಿ ಪ್ರದೇಶ. ಅಂಚದ ಕಾಸರಗೋಡು ಪೋಯಂದನ ಇನ್ನಿತ ದಿನ ವಿಷು ಪನ್ಪನಂಚಿನ ಒಂಜಿ ಶಬ್ದದವರ ಆಚರಣೆ ಮಲ್ಪೆರ್. ಅಂಡ ತುಳುನಾಡು ಬಿಸು ಪನ್ಪನ ಆ ಒಂಜಿ ಕೇವಲ ಶಬ್ದಡು ಒಂಜಿ ವ್ಯತ್ಯಾಸ ಉಂಡು. ಆ ಶಬ್ದಡು ವ್ಯತ್ಯಾಸ ಇತ್ತಿಲ್ಲ ಕನ ಆಚರಣೆ ದಾದನ ವ್ಯತ್ಯಾಸ ಉಂಡ ಪನ್ಪಿನವುಲ ಪ್ರತಿಯೊರಿ ವೀಕ್ಷಕಗಳ ದುಂಬಾ ದುಪ್ಪನಂಚಿನ ಪ್ರಶ್ನೆ ಆತನೆ ಸಭೆತ ಬಗ್ಗೆ ನನ್ನಾತ ತೆರೆಯೋನು ಗಾವೆಡ್ ದುಂಬು ಕರಾವಳಿ ವಿಶೇಷ ಕಾರ್ಯಕ್ರಮದ ಎಲ್ಲಿ ಕಿನ್ನೆ ಒಂಜಿ ವಿರಾಮ. ವಿರಾಮದ ಬುಕ್ಕ ಕರಾವಳಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಎಸ್ ಎಕಡಾತ್ರೆ ಪಾತ್ರೊಂದಿತ್ತಿಲಕನೆ ನಮ್ಮ ತುಳುವನಾಡ ಅದಪ್ಪು ಅತ್ತಂದಾಂಡ ಕೇರಳದ ಮರ್ತಮ್ಮೆಗ್ ಪೋಯಂದಾಂಡ ಅಲ್ಪ ವಾರೀತಿಡು ಆಚರಣೆಲು ಮನ್ಪೆರು ಪನ್ಪೆರೆವಿಲ್ಲ ನಮ್ಮ ತೆರಿಯೋನ್ಗ. ಇತ್ತೆ ಕೇರಳದ ಮತ್ತೆರ್ಮೆಗ್ ಪೋಯಂದಾಂಡ ವಿಶು ಪರ್ಬ ಪನ್ಪೆರೆನ ಆಚರಣೆ ಮಲ್ಪೆರ. ಅಂಚನೆ ತುಳುವನಾಡಿಗೆ ಬತ್ತಂದಾಂಡ ಬಿಸು ಪನ್ಪೆರಂಚಿನ ಶಬ್ದಲ ಉಂಡು. ಅಂಚ ಅದು ಶಬ್ದಡ್ ವ್ಯತ್ಯಾಸ ಇತ್ತಿಲಕನೆ ಆಚರಣೆಡ್ಲ ವಾರೀತಿದ ವ್ಯತ್ಯಾಸಲುಂಡು ಪನ್ಪೆರೆನ್ಲ ತೆರಿಯೋನ್ಗ. ನಮ್ಮ ಒಟ್ಟುಗುಪ್ಪುನಂಚಿನ ಬೆನ್ನೆರಡ ಅವೆತ ಬಗೆಟ್ ನಾನಾತು ತೆರಿಯೋನ್ಗ. ಎಸ್ ಇತ್ತೆ ಶಿವರಾಮ್ ಶೆಟ್ಲೆ ಅವೆತ ಬಗೆಟ್ ಪನ್ಪುಂದ ನಮ್ಮ ಕೇರಳಗ್ ಬೊಕ್ಕ ತುಳುವನಾಡಿಗೆ ವಾರೀತಿದ ವ್ಯತ್ಯಾಸ ಉಂಡು. ದುಂಬುದಕಲ್ ಪನ್ಪೆರು ಒಂಜಿ ಕೇರಳಲ ನಮ್ಮ ತುಳುವನಾಡಿಗೆ ಸೇರಿನವು ಇತ್ತಿತ್ತೆ ಒಂಜಿ ವಿಭಾಗ ಅದು ಬೇತೆ ಆತದ. ಅಂಚಾದ ತೂಪುಂದಾಂಡ ಅವು ನಮ್ಮನೇ ಒಂಜಿ ತುಳುವನಾಡಿಗೆ ಸೇರಿನವು ಒಂದಾಂಡ ನಮ್ಮಲ ಅವೆಕ್ಲ ಉಪ್ಪುನಂಚಿನ ಒಂಜಿ ಆಚರಣೆದ ಬಗೆಟ್ ದಾದ ವ್ಯತ್ಯಾಸಲು ಪನ್ಪೆರು. ಒಂಜಿ ಈರ್ ಪಣ್ಲೆಕ್ಕನೆ ಪಿರಾಕಡ್ ನಮ್ಮ ಇನಿ ಕೇರಳದ ಭಾಗ ಅಂದ್ ಒಯ್ಯನ್ ಪನ್ಪನ ಅವು ತುಳುನಾಡದ ಭಾಗನೇ ಆದಿತ್ತನು. ಪಂಡ ತೆನ್ಕಾಯಿಡ್ ನೀಲೇಶ್ವರ ಮುಟ್ಟಲ್ಲ ತುಳುನಾಡು ಇತ್ತನು ಅಂದ್ ಪನ್ಪೇರು. ಅಂಚ ಅದು ಆಚರಣೆಡ್ ಮಲ್ಲ ವ್ಯತ್ಯಾಸಲದಲ್ಲ ಉಪ್ಪುಜಿ. ನಮ್ಮವ್ಲು ದೈವಲು ಇತ್ತಿಲೆಕ್ಕನೆ ಅವುಲ್ಲ ದೈವಲಲ್ಲ, ಆ ದೈವದ ಆರಾಧನೆನ ಅಕುಲ್ಲ ಮಲ್ಪೇರು. ಭಾಷೆ ಅವುಲ್ಲ ತುಳುಲುಂಡು ಮಲೆಯಲ್ಲ ಉಂಡು. ಮಲ್ಲ ವ್ಯತ್ಯಾಸ ಇಜ್ಜಿಂದಾಂಡಲ ಆಯಾ ಪ್ರದೇಶಗ್ ಬೋಡಾಯಿನ ಕೆಲವು ವಿಶೇಷವಾಯಿನ ಸಂಗತಿಲ್ ಐತವುಲ ಇಡುಪ್ಪುಂಡು. ಆ ರೀತಿಡೆ ಅವನು ನಡಪುಂಡು. ಈ ತೆನ್ಕಾಯಿದ ಮೇಯ್ಟ್ ಆ ಥರತ ಬಿಸು ಪರ್ಬ ಆಪುಂಡು ಪನ್ಪಿನ ಬಗ್ಗೆ ಎಂಕ್ ಆತ್ ಎಂಕ್ ಪೊಲಬೆಜ್ಜಿ. ಆಂಡ ಈ ವಿಶು ಬಿಸು ಪನ್ಪಿನ ಈ ಶಬ್ದದ ಸಂಬಂಧ ಪನ್ನಾಗ ವಿಶು ಇತ್ತಿನ ಬಿಸು ಆತನಂದು ಪನ್ಪೇರು. ಅವು ಅಂದಾತ ಪನ್ಪಿನ ಚರ್ಚೆ ಮಲ್ಪರೆ ಸಾಧ್ಯ ಆಪುಜಿ. ಆಂಡ ಸಾಧಾರಣ ಭಾಷೆದ ಬಗ್ಗೆ ನಮ್ಮ ತೆರಿಯುನುಂದಾಂಡ ಸಾಧಾರಣ ಒಂಜಿ ಭಾಷೆಡ್ ವಾ ಅಂದ್ ಪಂಡೆರಡ ಕುಡೊಂಜಿ ಭಾಷೆಡ್ ಬಾ ಅಂದ್ ಪನ್ಪೇರು. ಇತ್ತೆ ಕನ್ನಡಡ್ ಕಿವಿ ಇಂದ್ ಪನ್ಪೇರು, ತುಳುಟು ಕೆಬಿ ಇಂದ್ ಪನ್ಪೇರು. ಇಂಚಿನ ಮಸ್ತ್ ಶಬ್ದಲು ತಿಕ್ಕೊಂಡು ಪಂಡ ಈ ಒಂದೇನು ಪೂರ ಒಂಜಿ ದ್ರಾವಿಡದ ಭಾಷೆಲು ಒಂದು ಪನ್ಪೇರು. ಈ ದ್ರಾವಿಡ ಭಾಷೆ ಎಂದು ಮಲಯಾಳಂ, ತಮಿಳು, ತೆಲುಗು, ತುಳು, ಕನ್ನಡ ಒಂದು ಪೂರ ಭಾರಿ ವರ್ಷದ ದುಂಬು ಪಿರಾಕಡ ಒಂಜೇ ಭಾಷೆ ಆದಿತ್ತನು. ಬೊಕ್ಕ ಕಾಲಕ್ರಮೇಣ ಅವು ಬೇತೆ ಬೇತೆ ಭಾಷೆಲಾದ ಎಗ್ಗೆಲಿನ ಪುಡಾಣ ಅಂದ್ ಪೂರ ಪನ್ಪೇರು ಬೇತೆ ಬೇತೆ. ಅಂಚಾದ ಈ ವಿಶುಟುಪ್ಪುನ ವಿ ಪನ್ಪಿನ ಒಂದೆಟ್ ಬಿ ಅದು ಬೊಕ್ಕ ಶಾ ಪನ್ಪಿನ ಉಚ್ಚಾರ ನಮ್ಮವ್ಲು ಹೆಚ್ಚೆಜ್ಜಿ ಶಕಾರ ಆ ಥರದ ಉಚ್ಚಾರ ಎಲ್ಲ ಅವಿನ ರೆಟ್ರೋಫ್ಲೆಕ್ಸ್ ಅಂದ್ ಲಿಂಗ್ವಿಸ್ಟಿಕ್ಸ್ ಪನ್ಪೇರು. ಅವು ಒಂಜಿ ನಾಲೈನ್ ಕೊಂಕುಮಂತದ ಮಿತ್ ಧ್ವನಿ ಮನ್ಪುನ ಒಂಜಿ ಧ್ವನಿ ಅವು. ಸೊ ಆ ಥರ ಶ ಪನ್ಪಿನ ಧ್ವನಿ ಇಜ್ಜಿ ಅಂದೆ ಅವನ್ ಸು ಪನ್ಪಿನ ಅಂಚ ಆ ಧ್ವನಿ ಪರಿವರ್ತನೆ ಆತಿನ ರೀತಿಡ್ ವಿಶುರ್ದು ಬಿಸು ಬೈದನಂದು ಪನ್ಪೇರು. ಒಂದು ಏತ ಮಟ್ಟ ಸರಿ ಪನ್ಪಿನ ಎಂಕ ಪನ್ಯರ ಸಾಧ್ಯ ಇಜ್ಜಿ. ಇತ್ತೆ ಮುಖ್ಯವಾದ ನಮ್ಮ ಈ ಆಚರಣೆದ ಬಗ್ಗೆ ತೂವೊಂದು ಪಂಡ ಇತ್ತೆ ಬಿಸು ಆಚರಣೆ ಮಲ್ಪೇರು. ಇತ್ತೆ ಮುಖ್ಯವಾಯಿನಂಚಿನ ಉದ್ದೇಶ ದಾದ ದುಂಬುದಕ್ಲಿ ನಾಂಡ ಅವೆತ ಬಗೆಟ್ ಧಾರ್ಮಿಕವಾಯಿನಂಚಿನ ಕಾರಣలు ಇತ್ತಂಡ ಇತ್ತೆಲ್ಲ ಆಚರಣೆ ಮಲ್ಪೇರು. ದುಂಬುದಕ್ಲಿ ನಮ್ಮೊಂದು ಬತ್ತಿನಂಚಿನ ನಂಬೊಲಿಗೆ ಅಂಚ ಅದು ನನಲಾನೇನು ದುಂಬುಕೊನೊಂದುಲ್ಲೆರ್ ನೆಕ್ ಮುಖ್ಯವಾಯಿನಂಚಿನ ಕಾರಣ ದಾದಂದುಂಡ. ಒಂಜಿ ಕೆಲವರು ಪನ್ಪಿಲೆಕ್ಕ ಈ ಬಿಸು ಪರ್ಬನು ದನಿ ಒಕ್ಕೆಲ್ನ ಸಂಬಂಧದ ಪಿರೋಡು ಪನ್ಪೇರು. ಎಂಚ ಅಂದ್ ಪಂಡ ನಮ್ಮ ಇತ್ತ ಕಣಿ ದಿನಾಗ ಮಾತ ಫಲವಸ್ತುಲೇನು ಕಾಯಿ ಕಚ್ಚಪ್ಲೇನು ಪೂರ ಒಟ್ಟಿಗೆ ದೀಪ ಗಣಪತಿ ದೀಪುರ ದೀಪ ಅಂದ್ ಪನ್ಪ. ಆನಿ ಈ ಒಕ್ಕೆಲ್ದಕುಲು ಗೇಣಿಗಿತ್ತಿನಕುಲು ಅಕುಲು ಎಂಚಿನ ಬುಳೆ ಪಾವರ ಅವೇನು ಪೂರ ಒಂಜಿ ಬುಲೆ ಕಾನಿಕ ಕಂತದ್ದು ದನಿನ ಇಲ್ಲದ ದಿಯರ ಉಂಡುಗೆ. ಇತ್ತೆ ದುಂಬು ಪೂರ ಬಿಸು ಪರ್ಬಲ ಹೆಚ್ಚಾದ ಗುತ್ತು ಬರ್ಕೆದ ಇಲ್ಲಲೆಡ್ ಬೊಕ್ಕ ಈ ಈ ಥರದ ಒಂಜಿ ಸ್ಥಾನಮಾನ ಇತ್ತಿನಂಚಿನ ತರವಾಡದ ಇಲ್ಲಲೆಡ್ ಐಟ್ ಪೂರ ನಡತೊಂದಿತ್ತನ್ಗೆ. ಪಂಡ ಭೂಮಿದ ಮಿತ್ತದ ಒಂಜಿ ಸಂಬಂಧ, ಭೂಮಿದ ಉತ್ಪತ್ತಿದ ಮಿತ್ತದ ಸಂಬಂಧ. ಸೊ ಅಂಚ ಈ ಗೇಣಿ ದಕ್ಲಿನ ಬದಲ್ ಮಲ್ಪರೆ ದಾಯೆ ಪಂಡ ದುಂಬು ಪೂರ ಪ್ರತಿ ವರ್ಷಲ ಒಂಜೇ ಗೇಣಿ ದಕ್ಲೆಗ್ ಭೂಮಿನ ದಪ್ಪರ ಕೊರೊಂದಿಜ್ಜಾಣ್ಗೆ. ಅಂಚ ವರ್ಷ ವರ್ಷ ಅವೇನು ಬದಲ್ ಮಲ್ತೊಂದಿತ್ತೆರ್ಗೆ. ಸೊ ಈ ಥರ ಪ್ರತಿ ವರ್ಷ ಬದಲ್ ಮಲ್ಪುನಕ್ ಬೋಡಾದಲ್ಲ ಈ ಥರದ ಒಂಜಿ ಪರ್ಬಲು ಆಚರಣೆಗೆ ಬತ್ತುಂಡು ಪನ್ಪಿನೆಲ್ಲ ಕೆಲವರು ಪನ್ಪೇರು. ದಾಯೆ ಪಂಡ ಆನಿ ದನಿನ ಇಲ್ಲದ ಕಂಡಲಿನ ದಪ್ಪುನೊಂಜಿ ಅವನ ನಾಲೇರುನು ಮಾದಾಯರ ಉಂಡಗೆ ಅವು ಮೂಲದಕಲು ಬತ್ತದ ನಾಲೇರು ಮಾದವನು. ಸೊ ಆ ಥರ ಮಲ್ತದ ಕಂಡಡ್ ಒಂಜಿ ಮಣ್ಣಿನ ದುಪ್ಪದ ಲೆಕ್ಕ ಮಲ್ತದ ಐಕ್ ಕೈ ಬಿತ್ತು ಪಾಡೋನು ಪೂರ ಉಂಡು. ಕೃಷಿಗೆ ಬೋಡಾಯಿನ ಒಂಜಿ ಕೆಲಸಲೇನು ಅವಿನ ಆನಿ ದಿನಕ್ಲ ಮಲ್ಪುವರಿಗೆ. ಬೊಕ್ಕ ಕುಡೊಂಜಿ ದಾದ ಪಂಡ ಪಗ್ಗುರ್ದು ಬೊಕ್ಕ ಬೇಸ ಬರ್ಪುಂಡು, ಬೇಸರ್ದು ಬರ್ಸ ಶುರು ಆಪುಂಡು. ಬರ್ಸರ್ದ ಬೊಕ್ಕ ನಮ್ಮ ಬಿತ್ತು ಪಾಡ್ನ ಬೊಕ್ಕ ನೇಜಿದ ಈ ಥರದ ಕೃಷಿತ ಕೆಲಸಲೇನು ಪೂರ ನಮ್ಮ ಸುರು ಮಲ್ಪ. ಸೊ ಈ ಕೃಷಿ ಬೇಲೆದ ಸುರೂತ ಒಂಜಿ ಕ್ರಮಕ್ಲೇನು ಕೆಲಸಲೇನು ದಯಪಂಡ ಕಡ್ಡಾಗ ಆನಿ ಗೊಬ್ಬರ ಪಾಡುನ ಬುಲೆಕ್ ಬೊಡ ಒವು ಪೂರ ನಮ್ಮ ದುಂಬೆ ಮಲ್ಪೊಡ ಆ ಥರದ ಪೂರ ಬೇಲೆನೇನು ಈ ಪರ್ಬದನಿ ಮಲ್ಪುವರಿಗೆ. ಸೊ ಅಂಚಾದ ಬಿಸು ಪರ್ಬ ಒಂಜಿ ಮೇಟ್ ದನಿ ಬೊಕ್ಕ ಒಕ್ಕೇಲ್ದಕ್ಲ ಸಂಬಂಧದ ಇಡೇಟ್ ಈ ಭೂಮಿದ ಉತ್ಪತ್ತಿಗೆ ಸಂಬಂಧಪಟ್ಟಿನ ನನಗೆ ಹೆಚ್ಚು ಹೆಚ್ಚು ಸಮೃದ್ಧಿ, ಹೆಚ್ಚು ಬುಳೆ ಬರಡು, ಹೆಚ್ಚು ಸಮೃದ್ಧಿ ಬರಡು. ಸೊ ಈ ಥರದ ಒಂಜಿ ಕಣಿತ ಒಂಜಿ ಭವಿಷ್ಯದ ಆಶಯಡ್ ಈ ಆಚರಣೆ ನಡತೊಂದು ಬೈದನು ಅಂದು ಪನ್ಪೆರು ತೆರಿನಕ್ಲು. ಅಂಚಾನ ಒಂದು ಮುಖ್ಯವಾದ ಪುನಃ ಒಂಜಿ ಕೃಷಿಕರಿಗೆ ಸಂಬಂಧಪಟ್ಟಿನ ಒಂಜಿ ಆಚರಣೆ ಎಂದು ಪನ್ನೊಂದು ಮುಖ್ಯವಾದ ದುಮ್ಮದ ತುಳುವೆ ಒಂಜಿ ಕೃಷಿಕೆ ಆದಿತ್ತು ದಾಯನೇನ ಆಚರಣೆ ಮಂತೊಂದು ಬೈದೆ ಪಂದ. ಅಂಚ ತೂವೊಂದು ಪೋಪುನಾಂಡ ಒಂಜಿ ಇತ್ತದ ಕಾಲಡ್ಲ ಒಪ್ಪುನು ಬಿಸುತಾನಿ ಒಂಜಿ ಅಲ್ಪ ಅಲ್ಪ ತಪ್ಪುನು ಕರ್ತದೆ ದೀಪನಂಚಿನ ಕ್ರಮಲುಂಡು ಅವು ದಾದೆಕ್ ಪನ್ನದು. ಅವೆ ಒಂಜಿ ಕಂಡಗು ಗೊಬ್ಬರ ಬಡದು ತಪ್ಪುನೊಂದು ಪೂರ ಮನ್ಪುರಿಗೆ. ಬೊಕ ಹೆಚ್ಚಾದ ಆ ಪೊರ್ತುಗಿ ಕಂಡದ ಬರಿಟ್ ಉಪ್ಪುನ ಬೊರ್ಚಾನ ಕೆಲವು ಬೂರುಲ ಅಥವಾ ದೈಕುಲ ಇಂಚಿನ ಪೂರ ಉಪ್ಪುನು. ಸೊ ಅವೇನು ಪೂರ ಕಡ್ತದ ಒಂಜಿ ಸ್ವಚ್ಛ ಮಲ್ಪುನ ಈ ಥರದ ಒಂಜಿ ಕ್ರಮಕ್ಕೆ ಬೋಡಾದಲ್ಲ ಆನಿ ಅವೇನು ತಪ್ಪು ಪೂರ ಪಾಡ್ನ ಇಂಚಿನ ಪೂರ ಕೆಲಸ ಏನು ಮಲ್ಪುವೆರ್ ಅಂದ್ ಪನ್ಪೆರ್. ಅವೆತ ಒಟ್ಟಿಗೆ ಇತ್ತೆ ಮುಖ್ಯವಾದ ಉಪ್ಪುಂದಾಂಡ ಪತ್ತನಾಜೆ ಬೊಕ್ಕ ಈ ನಮ್ಮ ಬಿಸುಕು ಒಂಜಿ ದಾದನ ಒಂಜಿ ಸಂಬಂಧ ಇತ್ತಿಲಕ ದಾಯ ಪತ್ತನಾಜೆದನಿ ಕೃಷಿಕೆ ಆಯಿನಂಚಿನ ಏರ್ಲ ಒಂಜಿ ಭೂಮಿಗೆ ಬೇನೆ ಮಲ್ಪೆರೆ ಬಲ್ಲಿ ಒವ್ವೆ ಒಂಜಿ ಬೇಲೆ ಮಲ್ಪೆರೆ ಬಲ್ಲಿ ಪಂಡದು ಉಂಡು. ಅಂಡ ಈ ಬಿಸುತಾನಿ ಆ ಒಂಜಿ ಬೇಲೆಗ್ ಶುರು ಮಲ್ಪುನಂಚಿನ ದಿನ ಅನಿ ಉಂತಾಯಿನಂಚಿನ ಬೇಲೆ ನೀನು ಈ ಶುರು ಮಲ್ತೆ ಪನ್ನೊಲಿ ಅಂಚ ತೂಪುಂದಾಂಡ ಅಂಚಾದ ಈ ಕೆಡ್ಡಸಗ್ ಬೊಕ್ಕ ಬಿಸುಕು ದಾದನ ಸಂಬಂಧಲು ಉಂಡ ಪಂಡದ. ಅವೇ ಕೆಡ್ಡಸದಾನಿ ದಾದ ಪನ್ಪೆರ್ ಪಂಡ ಭೂಮಿ ಪೊಂಜವು ಆಪಿನಿ ಇಂದು ಪನ್ಪೆರ್. ಋತುಮತಿ ಆಪಿನಿ. ಋತುಮತಿ ಆಪಿನಿ ಇಂದು ದಾಯ ಪಂಡ ನಮ್ಮವುಲು ಈ ಭೂಮಿಲ್ಲ ಪೊಣ್ಣಲ್ಲ ಒಂಜೇ ರೀತಿಡ್ ತೂತ ನಮ್ಮ ಅವು ಬೆನ್ನಿದ ಸಮಾಜಡ್ ನೀ ಸಮಾಜ ಬದಲಾತನ ಬೆನ್ನಿದ ಸಮಾಜಡ್ ಪೊಣ್ಣುಲ ಬೊಕ್ಕ ಈ ಭೂಮಿಲ ಈ ಮಣ್ಣುಲ ಪೊಣ್ಣು ಬೊಕ್ಕ ಮಣ್ಣು ಒಂದು ರಡ್ಡುಲ ಒಂಜೆಂದು ಎನ್ನಿನೆರ್ದವರ ಆನಿ ಕೆಡ್ಡಸದಾನಿ ನಮ್ಮ ಬೆನ್ನಿದ ಬೇಲೆ ಮಲ್ಪರ ಬಲ್ಲಿ ಎಂದು ಅನ್ಪೇರು. ಆನಿ ನಾಯರ್ ಕಂಡಡ ಊರ್ಯರ ಬಲ್ಲಿಗೆ ನಾಯರ ಊರಿ ಕೂಡಲೇ ಆ ಪೊಣ್ಣ ಬೇನೆ ಆಪಣ್ಣು ಒಂದು ಮನ್ಪೇರು. ಅಂಚಾದ ಆನಿದ ದಿನಿ ಬೆನ್ನದ ಬೇಲಿನ ಒವೆಲ್ಲ ಮಲ್ಪಂದೆ ಈ ಕಾಡಗ್ ಬೋಂಟೆ ಪೋದು ಬೋಂಟೆಡ್ ಮುರ್ಗಲೇನು ಪತ್ತದ ಅವೇನು ಕಂತದ ಅಕಲು ಕಚ್ಪು ಮಲ್ತ ತಿನ್ಪೇರು. ಸೊ ಈ ಈ ಥರದ ಒಂಜಿ ಆಚರಣೆಯನ್ನು ನಮ್ಮ ಇನಿಲ ತೂಪ ಆಂಡ ತೆರೀನ ಅಕುಲು ದಾದ ಪನ್ಪೇರು ಪಂಡ ಈ ಥರದ ಈ ಮನುಷ್ಯ ಸಮಾಜದ ಬಗ್ಗೆ ಅಧ್ಯಯನ ಮಲ್ತಿನ ವಿದ್ವಾಂಸರನ ಅಕುಲು ದಾದ ಪನ್ಪೇರು ಪಂಡ ಒಂಜಿ ರಡ್ಡು ಪಾತೆರ ಪನ್ಪೇರು. ಮನುಷ್ಯನ ಬದುಕು ಎಂಚ ಆರಂಭ ಪಂಡ ಈ food gathering stage ಇರ್ದು ಫುಡ್ ಪ್ರೊಡಕ್ಷನ್ ಸ್ಟೇಜಿಗೆ ಪಲ್ಲಟ ಆಣಂದು ಶಿಫ್ಟ್ ಆಣಂದು ಪಂಡ ಸುರುಟು ಪೂರ ಬೆನ್ನಿದ ಬೆಲೆ ಮಲ್ತಂದಿಜ್ಜಾಣ ಮನುಷ್ಯ ಆಯೆ ಈ ನೆಲ ತಾಡಿಟ್ಟು ತಿಕ್ಕುನ ಕಂಡೆಲೆನ ಅತ್ತನ ಮರದ ತಾಲುನ ಫಲವಸ್ತುಲೆನ ಅವೇನು ತಿನ್ನೋದು ತಿನ್ನೊಂದಿತ್ತಂದೆ ಆಯೆ ಭೂಮಿನ ಒಕ್ಕುದು ದೈ ನಡ್ದು ಅತದ ಬೆನ್ನಿ ಸುರು ಮಂತದ ಆ ಥರದ ಒಂಜಿ ಉತ್ಪತ್ತಿ ಡಾಯ ಬದುಕಿನಾಯ ಅತ್ತ. ಸೊ ಅಂಚಾದ ಆ ಆ ಒಂಜಿ ಕಾಲರ್ದ ಬೊಕ್ಕ ಬೆನ್ನಿಗೆ ಅವು ಬತ್ತುಂಡು ಬೆನ್ನಿರ್ದ ಬೊಕ್ಕ ಇಂಡಸ್ಟ್ರಿಯಲ್ ಸೊಸೈಟಿ ಬತ್ತುಂಡು. ಸೊ ಈ ಥರ ಈ ಪಶ್ಚಿಮದಕುಲು ವಿದ್ವಾಂಸನಕುಲು ದಾದ ಪನ್ಪೆರ್ ಪಂಡ ಮನುಷ್ಯನ ಇಡೀ ಸಮಾಜ ಒಂಜೇರ್ದ ಬೊಕ್ಕ ಒಂಜೇನು ಇಂಚ ಪಗರೊಂದು ಪಗರೊಂದು ಬತ್ತುನಂದು ಅವೇನೊಂಜಿ ಲೀನಿಯರ್ ಆಯಿನ ಇವಲ್ಯೂಷನ್ ಅಂದು ಪನ್ಪೇರು ಒಂಜಿ ಸರಳ ರೇಖಾತ್ಮಕವಾಯಿನ ಇವಲ್ಯೂಷನ್ ಅಂದು. ಅಂಡ ನಮ್ಮವುಲ ಆ ಥರದ ಕಲ್ಪನೆ ಅತ್ತ ನಮ್ಮ ಭಾರತೀಯರು ಆ ಥರ ತುಳುವೇರು ನಮ್ಮಲ್ಲಿ ದಾದ ಪಂಡ ಸೀದ ಸರತ ಪೋಪಿನತ್ತ ಆ ಒಂಜಿ ಒಂಜಿ ಉರುಟ ಆಕಾರಡ್ ಉಪ್ಪುನು ಪಂಡ ಅವಿನ ಸೈಕಿಕಲ್ ಅಂದು ಪನ್ಪೇರು ಒಂಜಿ ಚಕ್ರಗತಿಡ್ ಉಪ್ಪುನು ಒಂದು. ಸೊ ಅವು ತಿರ್ತು ಪೋಯಿನ ಮಿತ್ತು ಬರ್ಪಿ ಮಿತ್ತು ಪೋಯಿನ ತಿರ್ತು ಬರ್ಪಿನಿ. ಸೊ ಈ ಥರದ ಒಂಜಿ ರಚನೆ ಅಲ್ಲ ಅಂಚಾದ ಇನಿ ಬೆನ್ನಿದ ಸಮಯ ಇಡ್ಲ ಇತ್ತ ಅಕಲು ವಿದ್ವಾಂಸರ ಅಕಲು ದಾದ ಬಂಡೇರು ಬಂಡ ಬೋಂಟೆ ಬಾರಿ ಪಿರಾಕದವು ಬೆನ್ನಿ ಬೊಕ್ಕದವು ಅಂಚಾದ ಬೋಂಟೆನ ಬುಡಿಯರು ಬೆನ್ನಿನ ಪತ್ತಿಯರು ಅಂಚ ಇಜ್ಜಿ. ಸೊ ಬೋಂಟೆನ್ಲ ಬೆನ್ನಿದ ಒಟ್ಟಿಗೆನೆ ಮಲ್ಪುವೆರು. ಸೊ ಈ ಥರದ ಒಂಜಿ ಸಂಸ್ಕೃತಿ ಪಂಡ ನಮ್ಮವಲು ಒಂಜಿ ಬೇತೆ ಬೇತೆ ಮಲ್ಪುನ ಕ್ರಮ ಅತ್ತ ನಮ್ಮವಲು ನಮ್ಮವಲು ಪೂರ ಒಟ್ಟು ಮಲ್ಪುನ ಕ್ರಮ ಒಂಜೆತ್ತ ಒಂಜೇನು ಸೇರವನ ಕ್ರಮ ಯಾನ್ ಎಕಡೆ ಪಂಡೆ ಉಲೈಲೆಪ್ಪುನ ತುಳುತ ತುಳುವೆರೆಗೆ ಒಂಜಿ ಉಲೈಲೆಪ್ಪುನ ಒಂಜಿ ಕ್ರಮ ಉಂಡು ಸೇರವನ ಅಕ್ಲು ಪಿದೈ ಪಾಡ್ನಕ್ಲು ಅತ್ತ ಅವು ಇನಿ ಇನಿತ ನಮ್ಮ ಸಮಾಜದ ಒಂಚೂರು ಬೇತೆ ಥರ ತಾವೊಂದುಂಡತ್ತ. ಅಂಡ ನಮ್ಮ ನಿಜವಾಯಿನ ತುಳುದಕ್ಲನ ರಂಗ್ ಅಥವಾ ತುಳುವೆರ್ನ ಸಂಸ್ಕೃತಿ ಪಂಡ ಮಾತೆರೆಲ್ಲ ಒಟ್ಟು ಮಲ್ಪುನ. ಸೊ ಆ ಥರಟ್ ಆನಿದ ದುಂಬು ಪಿರಾಕಡಿತ್ತಿನ ಬೋಂಟೆದ ಒಂಜಿ ಸಂಸ್ಕೃತಿ ಇಲ್ಲ ಅವು ಬೆನ್ನಿದ ಸಂಸ್ಕೃತಿ ಒಟ್ಟೊಟ್ಟಿಗೆ ಪೋಪಿನೇನು ನಮ್ಮ ತೂಪ. ಸೊ ಒಂದು ಕೆಡ್ಡಸದ ಪೊರ್ತುಗು ಕೆಡ್ಡಸದನ್ನು ಅವು ಬೋಂಟೆದ ಒಂಜಿ ಪರ್ಬ ಅಂದ ಆಂಡಲ ಅವು ಬೆನ್ನಿದ ಪೊರ್ತುಡೆ ಅವನು ಮಲ್ಪುವೆರು. ಅಂಚಾದ್ ಇತ್ತೆ ಬಿಸುಕುಲ ಒಂಜಿ ಸಂಬಂಧ ಕಲ್ಪೆವ ಒಂದು. ಅಂದ ಅಂದ. ಅಂಚನೆ ಇತ್ತೆ ತುಳುವೆರ್ನ ಬಗ್ಗೆ ತೂವೊಂದು ಪಂಡ ನಮ್ಮ ಪಿರಾಕದ ತುಳುವೆರ್ ಇತ್ತೆದ ತುಳುವೆರ್ನ ಬಗ್ಗೆ ತೂವೊಂದಾಂಡ ಆ ಏತೇ ಕಲ್ತು ಪಡಾಂಡ ಆಯಗ್ ಮಲ್ಲ ಮಟ್ಟದ ಬುದ್ಧಿವಂತಿಕೆ ಪಂಡದಿಜ್ಜ. ಆಂಡ ಪಿರಾಕದ ತುಳುವೆಂದು ಪಂಡಂದಾಂಡ ಆಯಗ್ ಆಯನನೆ ಆಯನಂಚಿನ ಒಂಜಿ ಮರ್ಯಾದೆ ಪನ್ಪಿನ ಉಂಡು. ಆ ಉದಾಹರಣೆಗೆ ಒಂಜಿ ದೀಪಾವಳಿದ ಆಚರಣೆ ಇಡ್ಲ ನಮ್ಮ ತೂಪ. ಆ ದೀಪಾವಳಿದ ಆಚರಣೆ ಇತ್ತೆ ಪ್ರಸ್ತುತವಾದ ಈ ಗೂಡು ದೀಪನ ಮಾತ ಬಳಕೆ ಮಲ್ಪೆರ್. ಆಂಡ ಅವೆಕ್ ವೈಜ್ಞಾನಿಕ ಕಾರಣದಾದ ಪಂಡ ದುಂಬುದ ತುಳುವೆ ಪಂಡಿಲಕ ತುಡರ್ ಅರಳ್ಪಾಂಡ ದೀಪಾವಳಿದ ದಿನ ತುಡರ್ ಅರಳ್ಪವನ ಹಿಡ್ದವರ ಒಂಜಿ ಕಂಡಗ ಬತ್ತಿನಂಚಿನ ಕ್ರಿಮಿಕೀಟಲು ದೂರ ಆಪನ್. ಅವೇ ರೀತಿಡ್ ವೈಜ್ಞಾನಿಕ ಕಾರಣ ಮಿನಿ ವಿಶು ಈ ಒಂಜಿ ಬಿಸು ಆಚರಣೆ ಮಲ್ಪೇನ ಅಂತ ತುಳುವೆ ಮಿನಿ. ಒಂಜಿ ಈ ವೈಜ್ಞಾನಿಕ ಕಾರಣ ಉಂಡಾ ಅಂದ ಕೇನ್ನ ಬಗ್ಗೆನೇ ಇಂಕೊಂಚೂರು ತಕರಾರು ಉಂಡು. ದಯಪಂಡ ನಮ್ಮ ಇತ್ತ ವೈಜ್ಞಾನಿಕ ಅತ್ತು ಪಂಡಿ ಕೂಡಲೇ ಅವನು ನಮ್ಮ ಒಂಜಿ ಮೂಢನಂಬಿಕೆ ಆಚರಣೆ ಮಲ್ಪೆರೆ ಆಚರಣೆ ಮಲ್ಪೆರೆ ಬಲ್ಲಿ ಅವೇನು ಪೂರ ಉಂತಾವಡು. ಈ ವೈಜ್ಞಾನಿಕ ಅಂದ ಎಂಚ ಪನ್ಪ ಪಂಡ ಈ ವೈಜ್ಞಾನಿಕ ಸತ್ಯಲ ಎಂಚ ಆಪುಂಡು ಪಂಡ ನಮ್ಮ ಕಣ್ಣುಗ ತೋಜೋಡು, ನಮ್ಮ ಅನುಭವಗ ಬರಡು. ಅಂಚಾದ ವಿಜ್ಞಾನಡ್ ದಾದ ಮನ್ಪೆರು ಪಂಡ ಸತ್ಯನ ಸಾಬೀತು ಮಲ್ಪುನಾಗ ಅವೇನು ಪ್ರಾಕ್ಟಿಕಲ್ ಮನ್ಪೇರು, ಪ್ರಯೋಗಲೇನು ಮನ್ಪೇರು. ಆ ಪ್ರಯೋಗಡು ಸತ್ಯ ಸಾಬೀತಾವಡು, ಇಜ್ಜಿಡ ಸತ್ಯ ಅತ್ತ. ಆ ತರತ ಒಂಜಿ ತರ್ಕ ನಮ್ಮ ಲಾಜಿಕ್ ಅಂದ್ ಮನ್ಮ ಆ ತರ್ಕ ವಿಜ್ಞಾನದೊಲೈ ಉಂಡು. ಈ ರಡ್ಡು ಕೂರ್ಸಂಡ ರಡ್ಡು ನಾಲಾಪಿನ ತಂದ ಇದು ಅಂಚಿ ಚಾಪುಜಿಂದ ವಿಜ್ಞಾನ ಮನ್ಪುಂಡು. ಅಣ್ಣ ನಮ್ಮ ನಂಬಿಕೆದೊಲೈಡು ಅಂಚತ್ ನಮ್ಮ ನಂಬಿಕೆನ ಆ ರೀತಿಡ್ ನಮ್ಮ ಅವನು ಅವೈಜ್ಞಾನಿಕ ಅಂತ ಪನ್ಪಿನ ಅತ್ತ. ಬಹುಶಃ ಬಿಸುತ ಆಚರಣೆ ಇಡ್ಲ ಬಿಸುತ ಆಚರಣೆ ಇಡು ಪಂಡ ಬಿಸುತ ಆಚರಣೆ ಅಂದತ್ತು ನಮ್ಮ ವರ್ಷ ಇಡೀ ಮಲ್ಪು ನಾವು ದೀಪಾವಳಿ ಇಪ್ಪು ಅದರ ಬಾಕಿದ ಪರ್ಬಲು ಪೂರಪ್ಪು. ಆ ಪರ್ಬದ ಪಿರವುಡು ನಮ್ಮ ಬೀಸುನ ಗಾಳಿ ಎಂಚ ಬೀಸುಂಡು, ಅತಡ ದೊಂಬು ಎಂಚ ಉಪ್ಪುಂಡು, ಬರ್ಸ ಎಂಚ ಬರ್ಪುಂಡು, ಅತಡ ನೀರುಡು ಪರಪುನ ನೀರು ಎಂಚ ಪರಪುಂಡು, ಅತಡ ಕಡಲ್ದ ಮೀನುಡು ಅವು ವಾವಾ ಕಾಲಡು ದಿನ ತೆತ್ತಿ ದಿಪ್ಪುಂಡು, ಕಿನ್ನಿಲ್ ಮನ್ಪುಂಡು. ಸೊ ಈ ಥರದ ನಿಸರ್ಗದ ಉಲೈಡಿ ಎಂಚೆಂಚಿನ ನಡಪುಂಡ ಆ ಥರದ ಒಂಜಿ ಜ್ಞಾನ ತಿಳುವಳಿಕೆ ಅಂದರೆ ನಮ್ಮ ಇಂಡಿಜಿನಿಯಸ್ ನಾಲೆಜ್ ಎಂದು ಪನ್ಪ ನಮ್ಮ ಊರ್ದ ತಿಳುವಳಿಕೆ. ಸೊ ಆ ಥರದ ಒಂದು ಲೋಕಜ್ಞಾನ ತಿಳುವಳಿಕೆ ಪನ್ಪಿ ನಾವು ಅವು ಪಿರಾಕದ ಜನಕಳ್ಳ ಮಸ್ತ್ ಇತ್ತನು. ಸೊ ಅಂಚಾದ ಅಕ್ಲೆ ವಾವಾ ಪೊರ್ತುಡು ಎಂಚೆಂಚಿನ ಆಪುಂಡು ಎಂಚೆಂಚಿನ ಮಲ್ಪೊಡು ನೇನು ಪೂರ ಅಕ್ಲು ತೆರಿಯೊಂದೇ ಇತ್ತೇರು. ಎಂಚಿನ ಆಪುಂಡು ಪನ್ಪಿನ ಒಂಜಿ ಪ್ರಿಡಿಕ್ಷನ್ ಲ ಇತ್ತನು. ಅವು ಆಪುಂಡ ಇಜ್ಜ ಪನ್ಪಿನ ಅವು ಬೇತೆ ಪ್ರಶ್ನೆ. ದಾಯಪಂಡ ಇನಿ ಸೈನ್ಸ್ ಇಡ್ಲ ಸೈನ್ಸ್ ದ ಪ್ರಿಡಿಕ್ಷನ್ಸ್ ಎಲ್ಲ ಇನಿ ಅವು ಆಪುಂಡ ಇಜ್ಜ ಹಂಗ ಗೊತ್ತಿಜ್ಜಿ ಪನ್ಪೇರು. ಇತ ಇನಿ ಬರ್ಸ ಬರ್ಪುಂಡು ಅತಡ 4 ದಿನಡು ದೊಂಬು ಕಾಯಿಂಡು ಅಂಚೆಂಚ ಪನ್ಪೇರು ಅಂಚೆ ಆಪಿನ ಹೆಜ್ಜೆ ಸೈನ್ಸ್ ಎಲ್ಲ ಇನಿ ಇನಿ ಪೂರ ಥಿಯರಿ ನಮ್ಮ ನ್ಯೂಟನ್ ಥಿಯರಿ ಐನ್ಸ್ಟೈನ್ ತುಪ್ಪ ಪ್ರತಿಯವರೆಲ್ಲ ಒಂಜೊಂಜೊಂಜ ಪನ್ನೊಂದು ಪಪ್ಪೇರು. ಈ ಗ್ರಾವಿಟೇಷನ್ ಪವರ್ ಪನ್ನಾಗ ಐನ್ಸ್ಟೈನ್ ರಿಲೇಟಿವಿಟಿ ಥಿಯರಿ ಬಂಡೆ. ಈ ಓಲು ಉಂತುದು ಪನ್ಪ ಅವೇ ಮಿತ್ತು ತೀರ್ಥ ಪನ್ಪಿನ ಮಿತ್ತಿರ್ತ ತೀರ್ಥ ಬೂರ್ನು ಪನ್ನಾಗ ಈ ತೀರ್ಥ ಉಂತದ ಪನ್ನಾಗ ಈ ಮಿತ್ತಂದು ಪನ್ಪತ್ತ ಈ ಮಿತ್ತು ಉಂತನಾಗ ಅವು ಮಿತ್ತದ ಮಿತ್ತೆ ಆಪುಜವು ಅವು ತೀರ್ಥ ಮಿತ್ತ ಆಪುಂಡು. ಸೊ ಅಂಚಾದ ಈ ಓಲು ಉಂತುದು ಪನ್ಪ ಐಟ್ ಸತ್ಯ ಒಪ್ಪುನತ್ತಂದೆ ಐಟೇ ಸತ್ಯ ಒಪ್ಪುನತ್ತ. ಸೊ ಈ ತರದ ಸೈನ್ಸ್ದ ಉಲ ಇಡ್ಲ ಸೈನ್ಸ್ದ ಪ್ರಿಡಿಕ್ಷನ್ಲ ಇನಿ ಅವು ಪ್ರಶ್ನೆ ಮಲ್ಪನಂಚಿನ ಒಂಜಿ ಸ್ಥಿತಿ ಉಂಡು. ಅಂಚಾದ ನಮ್ಮ ಪಿರಾಕದಕ್ಲನ ನಂಬಿಕೆನು ಅವೊಂಜಿ ಮೂಢನಂಬಿಕೆ ಐಟೊಂಜಿ ತರ್ಕ ಇಜ್ಜಿ ಅವೊಂಜಿ ಅವೈಜ್ಞಾನಿಕ ಅಂಚ ಪನ್ಪಿನ ಅಗತ್ಯ ಇಜ್ಜಿ ನಮ್ಗೆ ತೋಜುಂಡು. ದಯಪಂಡ ಇನಿ ಇಡೀ ಬ್ರಿಟಿಷರ್ನ ಕಾಲದ ಚರಿತ್ರೆಯನ್ನು ಪೂರ ತೂಂಡ ಅಕಲು ನಮ್ಮಂಚಿನ ದೇಶಲೇನು ಆಳಿನಿ ಈ ತರದ ಕತೆ ಇಟ್ಟೆ. ನಿಕ್ಲೆಗ್ ಚರಿತ್ರೆನೇ ಇಜ್ಜಿ ಬಂಡದ, ನಿಕ್ಲೆ ಆ ಥರದ ಬದುಕೆ ಇಜ್ಜಿ, ನಿಕ್ಲು ಅಂಚಾದೆ ನಿಕ್ಲು ಪ್ರಗತಿ ಆತಿಜಿ ಅಭಿವೃದ್ಧಿ ಆತಿಜಿ, ನಿಕ್ಲು ಪೂರ ಅನಾಗರಿಕ ಆದುಲ್ಲ. ಸೊ ಎಂಕ್ಲು ನಿಕ್ಲೇನು ಉದ್ಧಾರ ಮಲ್ಪ ಪಂಡದ ಆ ಥರದ ಕತೆ ಕತೆಕ್ಲೇನು ಪೂರ ಕಟ್ಟಿಯರು. ಈ ಡಾರ್ವಿನ್ನ ಎವಲ್ಯೂಷನಿಸಮ್ ಪೂರ್ಲ ಬತ್ತಿನ ಇಂಚೆನೆ ಮಂಗರ್ದ ಮಾನವಾಯನೆ ಪನ್ಪಿನ ಅವು ಜೈವಿಕ ಒಂಜಿ ವಿಕಾಸ ಮಾತ್ರ ಅತ್ತ ಅವೊಂಜಿ ಅನಾಗರಿಕ ಬಕ್ಕ ನಾಗರಿಕ ಬತ್ತಿನ ಒಂಜಿ ಸಿವಿಲೈಸೇಷನ್ the evolution. So ಅವೇನು ಆ ಥರದ ಕತೆ ಕಟ್ಟೊಂದೇ ಅಕ್ಲು ಬೇತೆ ಬೇತೆ ದೇಶಲೇನ ಆಳಂದು ಬತ್ತೀರು ವಿಜ್ಞಾನದ ಮೂಲಕ ವಿಚಾರದ ಮೂಲಕ. ಬಟ್ ನಮ್ಮ ಅವೇನು ಇನಿ ಆ ಥರದ ತಿಳುವಳಿಕೆ ಪೂರ ಪ್ರಶ್ನೆ ಮನ್ಪುನ ಕಾಲಘಟ್ಟ ನಮ್ಮಲ್ಲ. ಇನ್ನಿತ ತಿಳುವಳಿಕೆ ಅಂಚಿನ ಏನು ಪೂರ ಪ್ರಶ್ನೆ ಮನ್ಪುಂಡು ಅವೇನು ಪೋಸ್ಟ್ ಮಾಡರ್ನಿಸಮ್ ಒಂದು ಪನ್ಪೇರು ಆ ಥರದ ಒಂದು ಚರ್ಚೆ ಎಲ್ಲ ಪೂರ ನಡತೊಂದುಂಡು. ಸೊ ಅಂಚಾದ ನಮ್ಮ ತುಳುವೇನು ಅಕ್ಲ ನಂಬಿಕೆ ನಮ್ಮ ಮೌಢ್ಯ ಅಂತ ಪನ್ಪಿನಿರ್ದ ಆಯ್ತು ಆ ನಂಬಿಕೆ ಎಂಚ ಉಂಡು ದಾಯಗುಂಡು ನಮ್ಮ ತೆರೆಯೊಂದು ಅಗತ್ಯ ಉಂಡು ಒಂದು. ಎಸ್ ಎಸ್ ನೇತ ಬಗ್ಗೆ ನನಾತ ತೆರಿಯೋನ್ಗ ತುಳುವನಾಡದ ಕೊಡಿಯಡಿಟ ಆರಾಧನೆ ಮಲ್ತೊಂದು ಬರ್ಪನಂಚಿನ ಪರ್ಬದ ಹೆಸರು ಒಂಜಾಯನಂಚಿನ ಬಿಸು ಪರ್ಬದ ಬಗ್ಗೆ ಇನ್ನಿತ ದಿನ ಚರ್ಚೆ ಮಲ್ತೊಂದುಲ್ಲ. ಎಸ್ ನೇತ ಬಗ್ಗೆ ನನಾತ ತೆರಿಯೋನ್ಗ ಒಂಜಿ ಕಿನ್ಯ ವಿರಾಮ ಬಗ್ಗೆ. ಎಸ್ ವಿರಾಮದ ಬಕ್ಕ ಕರಾವಳಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಪನೇರ ಪಂಡ ಮುಗಿಯಂದಿನಂಚಿನ ಏಕಮಾತ್ರ ಸಂಸ್ಕೃತಿ ಪಂಡ ಅವು ನಮ್ಮ ತುಳುವನಾಡದ. ಅಂಚಾದ ಈ ತುಳುವನಾಡದ ಸಂಸ್ಕೃತಿ ಅವೇತು ಪರ್ಬದ ಲೇಸುಲು ಬರ್ಪ ಅವೇಟೆ ಇನ್ನಿತ ವಿಶೇಷ ದಿನವಾಯನಂಚಿನ ಬಿಸು ಪರ್ಬದ ಬಗೆಟ್ ಇನ್ನಿತ ದಿನ ಪಾತೆರೊಂದುಲ್ಲ. ಇನ್ನಿತ ದಿನಟ ನಮ್ಮ ಮುಖ್ಯವಾದ ತೆರೆಯೋನಡ ಇನಿ ದುಮ್ಮದ ತುಳುವೆಲ ಅಂಚನೆ ಇತ್ತೆ ಉಪ್ಪುನಂಚಿನ ತುಳುವೆರು ವಾರೀತಿ ಅವೆನ ಆಚರಣೆ ಮಲ್ತೊಂದು ಬರ್ಪೆರು. ದುಮ್ಮದ ತುಳುವೆರು ಮಲ್ತೊಂದು ಬತ್ತಿನಂಚಿನ ಕಟ್ಟು ಕಟ್ಟಲ ಇನ್ನಿತ ದಿನ ಏತ್ ವಾ ಮಟ್ಟಿಗೆ ನನಲ ಬುಲೆಯೊಂದು ಬುಲೆಯೊಂದುಂಡು ಆ ಮಟ್ಟಿಗೆ ನನಲ ಒರಿದುಂಡು ಪನ್ಪನಂಚಿನ ಎಲ್ಲ ತೆರೆಯೋನೋಡು ಸುರುಕದ. ಅಂಚಾದ ದುಮ್ಮದ ತುಳುವೆ ಎಂಚ ಆರಾಧನೆ ಮಲ್ತೆ ಇತ್ತೆದ ತುಳುವೆ ಎಂಚನೇನು ಆರಾಧನೆ ಮಲ್ತೊಂದುಲ್ಲೆ ಪಂಡ ದಾಯ ಪಂಡ ಯುವ ಜನಾಂಗಗ ತಿಕ್ಕದು ಕಾಲದ ಪೆಟ್ಟಿಗೆ ತಿಕ್ಕದು ಮಾಜೊಂದು ಉಪ್ಪುನಂಚಿನ ಸಂಸ್ಕೃತಿ ಆಯರ ಬಲ್ಲೆ ಪನ್ಪುನಂಚಿನ ಒಂಜೇ ಒಂಜಿ ಉದ್ದೇಶದ ಅವರೈನಿತ ದಿನತ ಬಿನ್ನೆರಾಯನಂಚಿನ ಶಿವರಾಮ್ ಶೆಟ್ಟಿಲು ನೈಕ್ ನೇರವಾಯಿನ ಉತ್ತರ ಕೊರ್ರೆಗಾದುಲ್ಲೆರ್. ಎಸ್ ಸರಿ, ಇತ್ತ ದುಮ್ಮದ ಕಾಲ ಗೌತು ಅಂದಂಡ ಆ ಒಂಜಿ ಕಾಲಡ ಐತನಾಯನಂಚಿನ ಒಂಜಿ ಆಚರಣೆ ಲುಪ್ಪ ಇಂಚಿಂಚಿನ ಕಟ್ಟು ಕಟ್ಟಲೆ ಅವೆತ ನೇಟೆ ನಡಪೊಡು ಅವು ದುಮ್ಮದ ತುಳುವೇರು ಮಲ್ತೊಂದು ಬತ್ತಿನಂಚಿನ ಕಟ್ಟು ಕಟ್ಟಲೆ. ಆಂಡ ಇತ್ತದ ಸಮಾಜಗ್ ನಮ ತುಯಂದಂಡ ಬಿಸು ಪನ್ಪಿನವು ಹೊಸ ವರ್ಷ ಅಂದ್ ಪನ್ಪ. ಆಂಡ ಇತ್ತದ ಜನಾಂಗಗ ಅವು ಹೊಸ ವರ್ಷ ಪನ್ಪಿನವು ಬಿಸುವತ್ತು ಜನವರಿ ಒಂಜಿ ಬತ್ತಂದಾಂಡ ಅವು ಹೊಸ ವರ್ಷ ನೀ ದುಮ್ಮನ ರಾತ್ರಿ ಮೋಜು ಮಸ್ತಿರ ಅವೆಟೇ ಉಪ್ಪೇರು. ಅಂಚ ಅದು ಇತ್ತದ ಜವನೇರು ಆ ರೀತಿಗೆ ಈ ಒಂಜಿ ಕಾಲದ ಪೆಟ್ಟಿಗೆ ಮಾಜೊಂದುಲ್ಲೇರು ಈ ಸಂಸ್ಕೃತಿಲೇನು ಪಂದಿದು. ಮತ್ತು ಒಂಜಿ ದಾದ ಪಂಡ ಇರು ಪ್ರಸ್ತಾವಂತಿನ ವಿಷಯ ದೀವೊಂದು ಪಾತಿರ್ನೊಂದಾಂಡ ಒವೇ ಸಂಸ್ಕೃತಿಡ್ ನಮ್ಮ ಒವೇ ಒಂಜೇನು ತುಯರೆ ಅಪಜಿ ಈ ಕಾಲದ ಮಾತ್ರ ಬೋರ್ಡ್ ಒಂದು ತುಯರೆ ಅಪಜಿ ಯಾನ್ ಎಕಡ ಪಂಡಿ ಲೆಕ್ಕನೆ ಕೆಡ್ಡ ಸಲ ಉಂಡು ಬಿಸಿಲು ಉಂಡು ಅಂಚಾದ ಇನಿ ಹೊಸ ವರ್ಷ ಜನವರಿ ಅವಿನ ಜವಣ್ಯರ ಆಚರಣೆ ಮಲ್ಪೆರ ಅವು ಮಲ್ಪೆರ ಬಲ್ಲಿಂದ ಪನ್ಪಿನವು ಅವು ಸರಿಯತ್ತು ಅಂತ ತೋಜುಂಡು. ದಯಪಂಡ ನಮ್ಮ ದೇಶ ಅವು ಒಂಜಿ ದ್ವೀಪ ಅದು ಇಚ್ಚಿ ಅತಂಡ ನಮ್ಮ ಒಂಜಿ ಊರ್ಲ ದ್ವೀಪ ಅದು ಇಚ್ಚಿ ಅವು ಜಗತ್ತದ ಒಂಜಿ ಭಾಗವಾದ ಉಪ್ಪುನು ಜಗತ್ತದ ಎಂಚಿಂಚಿನ ನಡಪುಂಡ ಇನಿ ನಮ್ಮ ಕಣ್ಣೆದುರು ಆನಿ ಆನಿಗೆ ಅಪಗಪಗನೆ ತೋಜದು ಬರ್ಪುಂಡು. ಅಂಚಾದ ಯಾನು ದುಂಬುದ ಕಟ್ಟನೇ ಮನ್ಪೆ ಏನ್ ಬೊಕ್ಕದ ಕಟ್ಟು ಮನ್ಪುಜಿ ಅಂಚ ಪನಿಯರ ಆಪುಜಿ. ದಯಪಂಡ ದುಂಬುದ ಕಟ್ಟು ಪನ್ಪಿನಲ್ಲ ಅವು ದುಂಬುದನೆ ಐತ ದುಂಬುದ ಕೂಡ ಒಂಜಿ ಹೂವು ಒಂಜಿ ಉಂಡು ಅವು ನಂಗೆ ಗೊತ್ತುಪುಜಿ. ನಮ್ಮ ಇನ್ನಿ ಮನ್ಪುನೆ ನಮ್ಮ ದುಂಬುದ ಕಟ್ಟನ್ನು ಮನ್ಪ ಅವೇ ದುಂಬುದ ಕಟ್ಟ ಆದಪ್ಪುಜಿ. ಸೊ ಅಂಚಾದ ಜನವರಿ ತಿಂಗಳದ ಆಚರಣೆ ಮನ್ಪರೆ ಬಲ್ಲಿ ದಯಪಂಡ ನಮ್ಮ ಇನ್ನಿ ಪಗ್ಗು ಬೇಷಡೆ ದಿನ ಲೆಕ್ಕ ಮನ್ಪುಜ ನಮ್ಮ ತಿಂಗಳ ಸಂಬಳ ದೆಪ್ಪುವ ಆತರ ವರ್ಷಗೊಂಜಿ ಆಕಲ್ನ ಬ್ಯಾಂಕ್ದ ರಿಪೋರ್ಟ್ ಬರ್ಪುಂಡು ಆ ರಿಪೋರ್ಟ್ ಒಂದು ಪೂರ ಇಡೀ ಜಗತ್ತ ವ್ಯವಹಾರ ನಡತೊಂದು ಪುನೆ ಕ್ಯಾಲೆಂಡರ್ದ ರೂಪಡು ಅವು ನಮ್ಮ ಸ್ಥಳೀಯವಾಯಿನ ಊರ್ದ ಪಗ್ಗು ತಿಂಗಳ್ದ ಅತ್ತ ಅಂಚ ಜವಣ್ಯರ ಆ ಥರ ಮಲ್ಪುನೆಕ್ ನಮ್ಮ ಅವು ತಪ್ಪು ಒಂದು ಪನಿಯರ ಆಪುಜಿ. ಅಂಡ್ ಒಂಜಿ ಮೈಟ್ ಆ ಥರ ಮಲ್ತೊಂದು ಪುನಗಲ್ಲ ನಮ್ಮ ನಮ್ಮ ಸಂಸ್ಕೃತಿ ದಾದ ಪನ್ಪಿನ ಒಂಜಿ ತಿಳುವಳಿಕೆ ನಂಗೆ ಬೋಡು. ಆ ನಮ್ಮ ಸಂಸ್ಕೃತಿಯ ಸ್ವರೂಪದಾದ ನಮ್ಮ ಏರಿ ಎಂಚಿನ ಬಿಸುಟು ನಮ್ಮ ಕನ್ನಡಿನ ಮೋನೆ ತುಪ್ಪ ಅನ್ನು ಪನ್ಪತ ಅವು ಹಿರಿಯರ ನಕಲು ಮಂತಿನ ಮಲ್ಲ ಒಂಜಿ ಅರ್ಥದ ಅವು ಒಂಜಿ ಕ್ರಮ ಅಂತ ಎಂಕ್ ಪಂಡ ನಮ್ಮ ನಮ್ಮ ಸುರುಟು ತೆರಿಯ ನೋಡೋದು ನಮ್ಮ ಏರು ನಮ್ಮ ಎಂಚಿನ ನಮ್ಮ ಒಲ್ಪರ್ದು ಬೈದ ಎಂಚ ಇತ್ತ ಎಂಚ ಆತ. ಸೊ ಈ ತರತ ಒಂಜಿ ನಮ್ಮ ಪರಪು ಆ ಪರಪುದ ಗೇನ ನಮ್ಮ ಜವಣಿರೆ ಬೋಡಾಪು. ದಯಪಂಡ ಇನಿ ಮಾತಲ ಒಂಜಿ ಸೆಲೆಬ್ರಿಟಿವ್ಸ್ ಒಂದುಂಡು ಇನಿ ಪರ್ಬಲ್ಲ ಸೆಲೆಬ್ರಿಟಿವ್ಸ್ ಅತರ ನಮ್ಮ ಒವ್ವೇ ಆಚರಣೆ ಅಂತ ಉಂಡ ನಮ್ಮೊಂಜಿ ಶೋ ಮನ್ಪುನ್ ಜಾಸ್ತಿ ಬೊಕ ಬೇತೇರೇಗ್ಲ ಇಜ್ಜನ್ನ ನಮ್ಮಡ ಮಾತ್ರ ಉಂಡು ಅಂಚಿನ ಪುರ ಶುರು ಆಪುಂಡು. ಸೊ ಆ ತರತ ಒಂಜಿ ಸೆಲೆಬ್ರೇಷನ್ ಪನ್ಪಿನ ರೀತಿ ಉಪ್ಪು ನೇರ್ದವರ ದಯಪಂಡ ನಮ್ಮ it ಆಚರಣೆ ಅಂದ ಪನ್ಪ ನಮ್ಮ ಆಚರಣೆ ಒಂಜಿ ಆಚಾರ ಪನ್ಪಿನೆಲ್ಲ ಉಂಡು ಆಚಾರದ ಪಿರವಡು ಒಂಜಿ ವಿಚಾರಲ ಉಂಡು ಆ ಒಂಜಿ ಪ್ರಾಕ್ಟೀಸ್ ಪನ್ಪಿನ ಅರ್ಥ ಡುಪ್ಪುನ ಅತ್ತಂದೆ ಸೆಲೆಬ್ರೇಷನ್ ಪನ್ಪಿನ ಅರ್ಥ ಡುಪ್ಪುನ ಅತ್ತು ಒಂಜಿ ಪ್ರಾಕ್ಟೀಸ್ ಅವು ಆ ಪ್ರಾಕ್ಟೀಸ್ ನಮ್ಮ ಬದುಕೊಂದು ಪೋನೆ ಅವು ನಮ್ಮ ಬದುಕು ಅಂದ್ ಅವು ನಮ್ಮ ಒಂಥರ ತೂಪ ತೋಜಾದ ಕೊರ್ಪಿನ ಅಂಚಿನ ಅತ್ತವು. ಸೊ ಆ ತರತ ಒಂಜಿ ತಿಳುವಳಿಕೆ ಆ ತರತ ಗೇನ ಇನ್ನಿತ ಜವಣಿರಿಗೆ ಅವು ಬೋಡಾಪುಂಡು. ಆಂಡ ದಾದಾತನ್ ಪಂಡ ಇನಿ ಅವು ಬೇತೆ ಬೇತೆ ಮಾಧ್ಯಮಲುಪ್ಪು ಅತನ ನಮ್ಮ ಶಿಕ್ಷಣ ವ್ಯವಸ್ಥೆ ಉಪ್ಪು ಇನಿ ಒಂದೇನು ಪೂರ ನಂಗೆ ತೆರಿಪಾದ ಕೊರ್ಪುಚಿ ನಮ್ಮ ಮಲ್ಲ ಡಾಕ್ಟರ್ ಅವಡು ನಮ್ಮ ಇಂಜಿನಿಯರ್ ಅವಡು ಅವ ಆಯರ ಬಲ್ಲಿಂದ ಅತ್ಯ ಮನ್ಪಿನಿ ಆವಡೆವು ಐತ ಒಟ್ಟಿಗೆ ನಮ್ಮ ದಾದಾ ಪನ್ಪಿನ ಒಂಜಿ ತಿಳುವಳಿಕೆ ಬೋರ್ಡು ಇನಿ ಆ ತರತ ಒಂಜಿ ರಂಗಡು ನಮ್ಮ ಅಲ್ಲ ಬಹುಶಃ ನಮ್ಮ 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 ಮಲ್ಪುನ ಪರ್ಬಡುಪ್ಪು ಅಥವಾ ನಮ್ಮ ಬೇತೆ ಬೇತೆ ಕ್ರಮಕ್ಲುಪ್ಪು ದಾಯಿಗೆ ಇಂಚ ಮಲ್ತೊಂದಿರಿ ಹಿರಿಯಕ್ಕಲು ದಾದ ಉಪ್ಪು ಐಕ್ ಒಂಜೇ ಅರ್ಥ ಅಂದಾತ ಬೇತೆ ಬೇತೆ ಅರ್ಥ ಉಂಡು. ಸೊ ಅವ ನಮ್ಮ ಇನಿ ಎಂಚ ಧರ್ಮ ಪಾಲನೆ ಪನ್ಪಿನೇಕೆ ಐಕ್ ಧರ್ಮ ಅಂದ್ ಪನ್ಪಿನಿ ಧರ್ಮ ಪಂಡ ಇನಿ ಒವ್ವೋ ಒಂಜಿ ಧರ್ಮ ರಿಲಿಜನ್ ಪನ್ಪಿನ ಅರ್ಥದ ಧರ್ಮ ಅತ್ತ ಧರ್ಮ ಪಂಡ ಪಾಲನೆ ನಮ್ಮ ಅವಿನ ಪಾಲಿಸ ಒಂದು ಬರ್ಪಿನಿ ಆ ತರಟ ನಮ್ಮ ಯುವ ಜನತೆ ಆ ಆ ರೀತಿದ ಒಂಜಿ ಯೋಚನೆ ಮಲ್ಪುನ ಚಿಂತನೆ ಮಲ್ಪುನ ಅಗತ್ಯ ಉಂಡು ಒಂದು ಏನಂದೆ ಆ ತರತ ಒಂಜಿ ಯೋಚನೆ ಮಲ್ಪುನ ಇಂಚಿನ ಕಾರ್ಯಕ್ರಮ ಅಲ್ಲ ಒಂಜಿ ಸಹಾಯ ಆಪುಂಡು ಒಂದು ಈ ಥರದ ಕಾರ್ಯಕ್ರಮ ಈ ಥರ ಜನಕ್ಕೆ ಹೆಚ್ಚು ಹೆಚ್ಚು ತೆರೆಯಲೆಕ್ಕ ಅಂಚಪುರ ಆವಡು. ಸೊ ಆ ರೀತಿಡ್ ನಮ್ಮ ಸಂಸ್ಕೃತಿಯ ತಿಳುವಳಿಕೆ ಬರೋಡು ಅಂತ ಪನ್ಪೆ. ಇತ್ತ ಮುಖ್ಯವಾದ ಒಂದು ಪಂಡಿತ ಕಾಲದ ಪೆಟ್ಟಿಗೆ ತಿಕ್ಕದ ದುಂಬು ಎಂಚ ಮಾತಿತ್ತು ನಾವು ಇತ್ತ ಸದ್ಯಗೂ ತಿಕ್ಕೊಂದಿಜ್ಜಿ ದುಂಬುದ ಸಂಸ್ಕೃತಿ ಇಂಚ ಇತ್ತು ನಾವೇನಿತ್ತ ಆಚರಣೆ ಮಲ್ತೊಂದಿಜ್ಜರೆ. ನೆಕ್ ಮುಖ್ಯವಾದ ಕಾರಣ ಪಂಡ ನಮ್ಮ ಹಿರಿಯಕ್ಕಲು ನಮಕ್ ಇತ್ತದ ಉಪ್ಪಿನ ಜವನರಿಗೆ ಅತ್ತ ನಂಡ ಯುವ ಜನತೆಗೆ ತೆರಿಪಾದುಕೊಳ್ಳು ಅವಿತ್ತ ಕಮ್ಮಿ ಆವೊಂದುಂಡ. ಅತ್ತ ಅವು ಕಮ್ಮಿ ಆಯರೆ ಬೇತೆ ಬೇತೆ ಕಾರಣ ಉಂಡು. ಇತ್ತೆ ದುಂಬುದ ಕಾಲದ ರೀತಿಡೆ ನಮ್ಮ ಇಜ್ಜ ದುಂಬುಂಜಿ ಕೂಡು ಕುಟುಂಬ ಅಂದ ಇತ್ತನು ಅತ್ತ ಕೃಷಿ ಇತ್ತನು ಇಂಚಪುರ ಇನಿ ಅಂಚೆ ಇನಿ ಪ್ರತಿ ಇಲ್ಲಡ್ಲ ಅಪ್ಪೆಮ್ಮೆ ಬೊಕ್ಕ ಜೋಕುಲು ಬೊಕ್ಕ ಅಕಿರಿ ಪಂಡ ಜೋಕುಲಪ್ಪೆ ಅಪ್ಪೆಮ್ಮೆ ಮಾತ್ರ ಒಪ್ಪುನು ಒಂಜಿ ಅವಿಭಕ್ತ ಕುಟುಂಬ ಅಂದ ಪನೊಂದಿತ್ತೆ ನಮ್ಮ ದುಂಬು. ಇತ್ತೆ ಪೂರ ನ್ಯೂಕ್ಲಿಯರ್ ಫ್ಯಾಮಿಲಿ ಒಪ್ಪುನು ಪಂಡ ಕಂಡನಿ ಬಿಡೋದು ಇಂಚಪ್ಪು ಅಂಚೆ ಅದು ಅಕ್ಲನ ಇಲ್ಲಡು ಮಲ್ಪುನ ಕ್ರಮಕ್ಲೇನ ಅಕ್ಲು ಹಿರಿಯ ಪೆರಿಯಕ್ಲು ಕೇಂದ್ರ ಮಲ್ಪುನ ಅಂಚಿನ ಅಂದುಲ ಒಪ್ಪುಚಿ. ಆ ರೀತಿ ಪಂಡ ಕುಟುಂಬದ ಸ್ವರೂಪಲು ಬದಲಾವಣೆ ಐನೇರ್ದಾವರನ್ನೇ ನಮ್ಮ ಆಚರಣೆದ ನಡುಟು ಒಂಜಿ ಕಂದಕಲ್ಲು ಅವು ತೋಜದ ಬರ್ಪುಣು ತೋಜುದು ಆಚರಣೆ ಇಜ್ಜನ್ನ ಆಪಿನಂಚಿನ ಆ ಥರ ಆಚರಣೆ ತಿಳುವಳಿಕೆ ಇಜ್ಜನ್ನಂಚಿನ ಈ ಥರದ ಒಂಜಿ ಸ್ಥಿತಿಗತಿಲು ಇನಿ ಆಯರ ಅವೊಂಜಿ ಕಾರಣ ಉಪ್ಪುಂದು ಪಂಡ ಇಡೀ ಸಮಾಜ ಬದಲಾವಣೆ ಉಂಡು. ಇತ್ತೆ ತುಳುವೇರ್ನ ಸಂಸ್ಕೃತಿ ಇಂದು ಒಂಜಾತನ ಮಸ್ತ್ ಪರ್ಬ ಒಂಜಿ ಲೇಸಲುಂಡು ಅವೆಟ್ಲ ಒಂಜಿ ಉಂದುಲ ಒಂಜಿ ಬಿಸು ಪನ್ಪಿನವು ನನ ದುಂಬುಗು ಕುಡೊಂಜಿ ಬರ್ಪುಂಡು ಅವೆಟ್ಲ ನಮ್ಮ ಆಚರಣೆ ಮಲ್ಪ ಅವೆತ್ತ ಅಂಚ ಅದು ಮುಖ್ಯವಾದ ತುಯಂದಾಂಡ ಇತ್ತದ ತುಳುವೆಡ್ದು ದುಂಬುದ ತುಳುವೆ ಆಯನ ಬುದ್ಧಿವಂತಿಕೆದ ಬಗ್ಗೆ ಪನ್ಪುಂದಾಂಡ ಆಯ ಒಂಜಿ ನಾನಾ ರೀತಿಯ ಒಂಜಿ ಬುದ್ಧಿವಂತಿಕೆ ಉಂಡು ಅವೆತ್ತ ಬಗ್ಗೆ ತೆರೆಯೊಂದಾಂಡ ವಾ ರೀತಿಯ ಬಗ್ಗೆ ಉಂಡು. ಅತ ದುಂಬುದ ತುಳುವೆ ಇಡೀ ನಮ್ಮ ಯೋಚನೆ ಮಂತಂಡ ಆಯೆ ಆಯನ ಒಂಜಿ ವ್ಯಕ್ತಿಗತವಾಯಿನ ಒಂಜಿ ನಿಲೆಟ ಯೋಚನೆ ಮಂತಂದು ಇಜ್ಜಾಣು. ಇನಿ ಮಾತಲ ನಾವು ವ್ಯಕ್ತಿಗತ ನಿಲೆಟೆ ಯೋಚನೆ ಮನ್ಪುವ ವ್ಯಕ್ತಿಗತ ನಿಲೆಟ್ ಬೊಕ್ಕ ನಂಗೆ ಏತ್ ಲಾಭ ಉಂಡು ನಂಗೆ ಏತ್ ಅಧಿಕಾರ ಬರ್ಪುಂಡು ಈ ಥರದ ನಿಲೆಟ್ ನಮ್ಮ ಯೋಚನೆ ಮನ್ಪ ದುಂಬುದಕ್ಕಲು ಅಂಚಾತ್ ನಮ್ಮ ಇತ್ತೆ ತುಳುನಾಡ್ದ ಬೇತೆ ಬೇತೆ ಪುದರ್ಲೆ ಎಂತ ಉಂಡ ಇತ್ತೆ ಊರ್ದ ಪುದರ್ಲೆ ಎಂತ ಉಂಡ ಆ ಊರ್ದ ಪುದರ್ಡ್ ಏರ್ನೆಲ್ಲ ಒಂಜಿ ವ್ಯಕ್ತಿನ ಪುದರ್ ಇಜ್ಜಿ ಅಥವಾ ಒಂಜಿ ಧರ್ಮದ ಪುದರ್ ಇಜ್ಜಿ ಆಂಡ ಇನಿ ಬದಲಾವಣೆ ಆವೊಂದುಂಡು. ನಮ್ಮ ದುಂಬುದ ಪುದರ್ಲೇನು ಪುರ ತೂಂಡ ಒಂಜ ಎತ್ತರದ ಜಾಗನು ಪದವು ಅನ್ಪ ಅಥವಾ ಕುಡಲಾತ ಎತ್ತರ ಜಾಗನ ಗುಡ್ಡೆ ಅನ್ನು ಅನ್ಪ ಆತರ ನೀರು ಉಪ್ಪುನ ಜಾಗೆನ ಆತರ ನೀರು ದಾಂತಿನ ಜಾಗೆನ ಆತರ ಕಲ್ಲುಪ್ಪುನ ಜಾಗೆನ ಪೊಯ್ಯಿ ಉಪ್ಪುನ ಜಾಗೆನ ಇಂಚ ನಿಸರ್ಗದ ಒವ್ವು ವಿಷಯಲುಂಡ ಸಂಗತಿಲುಂಡ ಅವಿನ ತೂವೊಂದು ಅವಿನ ಗುರುತು ಮಂತೊಂದು ಇತ್ತಿರತ್ತಂದೆ ಒವ್ವೇ ಒಂಜಿ ಧರ್ಮದ ಪಿರವಡು ದುಂಬುದಕ್ಲು ಪೋಯಿನಕ್ಲು ಅತ್ತ ಐಟು ವ್ಯಕ್ತಿಲ ಇಜ್ಜಿ ದಯಪಂಡ ಒಂದೊಂಜಿ ನಿಸರ್ಗ ಸಂಬಂಧಪಟ್ಟಿನ ಒಂದು ಪ್ರಕೃತಿಯಿಂದ ಅಂಡ ಇನಿ ಅವು ಆ ಕಾಲ ಬದಲಾವಣೆ ಉಂಡು. ಇನಿ ಒಂಜಿ ಇಡೀ ತುಳುನಾಡು ಒಂಜಿ ಧಾರ್ಮಿಕ ಸಮಾಜ ಅದು ಪರಿವರ್ತನೆ ಆವೊಂದುಂಡು. ಒಂದು ಬಾರಿ ಅಪಾಯಕಾರಿ ಇಂದು ಯಾನ್ ಪನ್ಪಿನ್ ದಯಪಂಡ ಧಾರ್ಮಿಕ ಸಮಾಜ ದಾದ ಮನ್ಪುನ್ ಪಂಡ ಮಾತೆಲ್ಲ ಒಂಜಿ ಮಲ್ಪರೆ ಪೋಪುಂಡು ಒಂಜಿ ಧರ್ಮದ ಚೌಕಟ್ಟು ಉಪ್ಪೋಡು ಯಾನ್ ಎಕಡೆ ಪಂಡೆ ನಮ್ಮ ತುಳುವೇರ ಆ ಥರ ತಕಲ ಅತ್ತಂದು ಅಕ್ಲು ಒಂಜೊಂಜಿ ಊರುಡು ಒಂಜೊಂಜಿ ಕ್ರಮಕ್ಕಲು ಮನ್ಪೇರು ಒಂಜೊಂಜಿ ಇಲ್ಲಡು ಒಂಜೊಂಜಿ ಕ್ರಮ ಮನ್ಪೇರು ಆತರ ಎಂದಿರ್ ದಾಲ ಹೆಚ್ಚು ಕಮ್ಮಿ ಆಣಂದಾಣಲ್ಲ ಯಾನ್ ನಂಬಿನ ದೈವಲು ಅಥವಾ ದೇವರು ಮಾಪ್ ಮಲ್ಪಡೋದು ಕೇನ್ವೇರು ಆ ಥರದ ಇನಿ ಸಮಾಜ ಇನ್ನು ಸಮಾಜ ಬದಲಾವಣೆ ಉಂಡು. ಬಹುಶಃ ಒಂದು ನಮ್ಮ ತುಳು ಸಂಸ್ಕೃತಿ ಕರದು ಪೋಯರೆ ನಮ್ಮ ತುಳು ಸಂಸ್ಕೃತಿ ಮಾಜರೆ ಒಂಜಿ ಕಾರಣ ಅಂದು ಯಾನೇನದೆ ದಯಪಂಡ ಇರು ಬೇತೆ ಬೇತೆ ತುಳು ನಾಟಕ ಪರಂಪರೆ ಎಂದೇ ತೊಲ್ನೆ ಅಥವಾ ಬೇತೆ ಬೇತೆ ಎಂದೇ ತೊಲ್ನೆ ದುಂಬುಪುರ ನಾಟಕ ಆಪಿನಿ ಪನ್ನಾಗ ಇಡೀ ಊರುದು ಒಂಜಿ ಮಲ್ಲ ಪರ್ಬವು ಇಡೀ ಊರ್ದ ಜನಕ್ಕಲು ಒಂಜಿ ಪಾರ್ಟಿಸಿಪೇಟ್ ಮಾಡ್ತಾ ಅಂಡ ಇನಿ ಆ ಥರದ ನಾಟಕలు ಬರೊಂದು ಇಜ್ಜಿ ಇಂಥ ನಾಟಕలు ಇಂಚೆ ವಾ ಥರದ ನಾಟಕలు ಬರ್ಪುಂಡು ತೆಲಿಪಾಯರೆ ಬೋರ್ಡ್ ಆಪಿನಂಚಿನ ನಾಟಕ ದುಂಬುದ ನಾಟಕలు ಅಂಚಾತು ದುಂಬುದ ನಾಟಕలు ಪೂರ ಪಾಪ ಪುಣ್ಯದ ಎಡ್ಡೆ ಮಂತನ ಎಡ್ಡೆ ತೆಕ್ಕೊಂಡು ಹಾಳಾಂಡ ಹಾಳು ತೆಕ್ಕೊಂಡು ಅವಲ ಲೋಕಡೆ ತೆಕ್ಕು ನಕ್ಲೆ ಈತ ಹಾಳು ಮಂತಿನ ಈಗ ಕುಷ್ಠರೋಗ ಬರ್ಪಿನಿ ಇಂಚ ಇಂಚಿನ ಪೂರ ಅವಿನ ಪೂರ ಲೋಕಡೆ ನಮ್ಮ ದಯಪಣ್ಣ ಲೋಕನೆ ನಮ್ಮ ನಂಬಿನಕ್ಲು ನಮ್ಮ ಒಂದು ಸ್ವರ್ಗ ನರಕದ ಕಲ್ಪನೆ ಎಲ್ಲ ಪೂರ ಇಜ್ಜಿ. ಸೊ ಆ ಥರದ ಒಂಜಿ ಸಂಸ್ಕೃತಿ ಆ ಥರದ ಒಂಜಿ ಸಮಾಜ ಇನಿ ಮಾಜೊಂದುಂಡು. ದುಂಬುದೇಟ ನಮ್ಮ ಇತ್ತೆ ಭೂತಲೆ ಉಂಡಾಗ ಬಬ್ಬರಿಯಲ್ಲೇ ಅಲಿಭೂತ ಉಂಡು ಅತರ ನಮ್ಮ ಮೂಲ್ಕಿದ ಬಪ್ಪನಾಡು ಅಂತುಂಡ ಅವಳು ಬ್ಯಾರಿ ಕಟ್ಟಾದಿನ ಅತರ ನಮ್ಮ ಸಾಂತೆ ಮೇರಿ ತುಂಡ ಐತೊಲ ಈ ತುಳು ಬದುಕೊಂಡು ಇಂಚ ಪೊರ್ಬುಲ್ ನಕಲು ಬ್ಯಾರ್ ನಕಲು ಅತರ ತುಳುವೇರು ಐತ ನಡ್ರು ಮಲ್ಲ ಒಂಜಿ ಬೇದಲು ಪುರ ಇಜ್ಜಾಣ್ ಆ ಥರದ ಒಂಜಿ ಒರಿಯನ ಸೇರೊಂದು ಒರಿಯನ ಸೇರ ಒಂದು ದಯಪಂಡ ತುಳುವೇರು ನಮ್ಮ ಉಲೈಲೆ ನಕಲು ನಮ್ಮ ಪಿದೈ ದೀಪಿನಕಲು ಅತ್ತ ಅಂಚ ಮಾತೆಲ್ಲ ಒಂಜಿ ಒಟ್ಟು ಮಂತಂದು ಒಂಜಿ ಸಮುದಾಯದ ಕಲ್ಪನೆ ಇತ್ತಿನಂಚಿನ ಸಂಸ್ಕೃತಿ ಅಂಡ ಇನಿ ಅವು ದಾದಾ ಒಂದುಂಡು ಪಂಡ ಪುಡ ಒಂದುಂಡು ಅವು ಬೇತೆ ಬೇತೆ ಒಂದುಂಡು ಅಂಚಾಯರ ಬಲ್ಲಿ ದಯಪಂಡ ನಮ್ಮವಳು ಮಾತಾರ್ಲ ಬೋಡು ಮಾತಾರ್ಲ ಇತ್ತದ ನಮ್ಮ ದುಂಬತ್ತೊಂದು ಪೋಡು ನಮ್ಮ ದೇಶ ಕಟ್ಟುನ ಆ ರೀತಿ ನಮ್ಮ ದೇಶ ಶಕ್ತಿ ಆಪಿನ ಆ ರೀತಿ ವಿವೇಕಾನಂದರ್ಲ ಪಂತಿನಂಚೆನೆ ಮಾತಾರ್ಲ ಬೋಡು ಒಂದೇ ಬಂತೀನಿ ಬ್ಯಾರ್ಲೆನ ರಟ್ಟದ ಬಲ ಬೋಡು ಒಂದು ಅನ್ಪಿರಾರು ಭಾರತನ ಕಟ್ಟೋಡುಂದಾಂಡ ಬ್ರಾಣೆರ್ನ ಮಂಡ್ಯದ ಬಲ ಬೋಡು ಅನ್ಪೇರು ಮಾತೆರ್ನ ಸೇರ ಒಂದು ಆರು ಕಟ್ಟುನ ಕನ ಕಟ್ಟಿನಾರ. ಬಹುಶಃ ಇನಿ ಯುವ ಜನತೆ ಆ ಥರದ ಒಂಜಿ ಯೋಚನೆ ಮಲ್ಪೊಡು. ಇನಿ ಇಡೀ ಹೊಸ ಜನರೇಷನ್ ಆ ಥರ ಯೋಚನೆ ಮಲ್ತೊಂದುಂಡು. ಅವು ಭಾರಿ ಅಪಾಯಕಾರಿ ಎಂದು ಪನ್ಪಿನಿ. ಆಂಡ ದುಂಬುದ ತುಳುವಾಗ್ಲ ಇತ್ತೆದ ತುಳುವಾಗ್ಲ ಮಸ್ತ್ ವ್ಯತ್ಯಾಸ ಉಂಡು. ದುಂಬುದ ತುಳುವೆ ಮಾತೆರೆಲ್ಲ ಸೇರವನ್ನ ತುಳುವೆ, ಇತ್ತೆದ ತುಳುವೆ ಪಿದೈ ದೀಪಿನ ತುಳುವೆ ಬೇತೆ ಮಲ್ತೊಂದುಲ್ಲೆ. ಸೊ ಈ ಥರದ ಅವು ಭೂತದ ನಮ್ಮ ಗುಡಿಕ್ಲೆ ಆಪಿನಂಚಿನ ಬೇತೆ ಬೇತೆ ಪರಿವರ್ತನೆ ನಮ್ಮ ತೂನಾಗ ದುಂಬು ಈ ಥರದ ಪೂರ ಇಜ್ಜಾಣ್. ಬಹುಶಃ ನಮ್ಮ ಒಂಜಿ 50-34 ವರ್ಷದ ಪಿರಾಕನ್ನೇ ತೂಂಡಲ್ಲ, ಮಸ್ತ್ ಪಿರಾಕ ಬೋಡುಂದು. ಈ ಥರದ ಒಂಜಿ ಬದಲಾವಣೆ ನಮ್ಮ ತುಳುನಾಡು ಆ ಥರದ ಬದಲಾವಣೆ ದುಂಬಿದ್ದಾಣೆ ಈ ಇತ್ತೆ ಜಾಸ್ತಿ ಆವೊಂದುಂಡು. ಬಹುಶಃ ನಮ್ಮ ಐರ್ದು ನಮ್ಮ ಪಿರವು ಪೋಡಾಪ. ಸೊ ಪಿರ ಮಾರ್ಗಲಿಡ್ ಪೋಣುಂದಾಣೆ ನಮ್ಮ ದಾದಾ ಅಂದ ತೆರಿಯರೆ ಸಾಧ್ಯ ಉಂಡು. ಆ ಥರದ ಒಂಜಿ ಪ್ರಯತ್ನ ನಮ್ಮ ಮಲ್ಪೊಡಾಪ. ಬಹುಶಃ ಈ ಕಾರ್ಯಕ್ರಮ ಎಲ್ಲ ಅಂಚಿನ ಪ್ರಯತ್ನ ಮಲ್ಪುಣು ಒಂದು ಏನಿದೆ. ಎಸ್ ಇತ್ತೆ ಇನ್ನಿತ ದಿನ ಸೌರಮಾನ ಯುಗ ದಿನ ಆಚರಣೆ ಮಲ್ತೊಂದುಲ್ಲ. ಒಂದು ಕೇವಲ ತುಳುನಾಡಿಗೆ ಪಂಡ ಇಂಚಿನ ಕರಾವಳಿ ಪ್ರದೇಶಕ್ಕೆ ಮಾತ್ರ ಸೀಮಿತನ ಅತ್ತಂಡ ಇಂಚಿತ್ತನ ಒಂಜಿ ಧರ್ಮಗ್ ಮಾತ್ರ ಸೀಮಿತನ ಅತ್ತಂಡ ಬೇತೆಕ್ಲೆಗ್ಲ ಉಂಡು ಬೇತೆ ಊರ್ದಕ್ಲ ಆಚರಣೆ ಮಲ್ಪೇರ ಅಂದ ನೇತ ಬಗೆಟ್. ಮತ್ತು ಸೌರಮಾನ ಎನ್ನ ತಿಳುವಳಿಕೆಯ ಪ್ರಕಾರ ಸೌರಮಾನ ಯುಗಾದಿನ ತುಳುನಾಡೇ ವಿಶೇಷವಾದ ಮಲ್ಪಿರೋದು. ಪ್ರಪಂಚದ ಕೆಲವು ಕಡೆಟಿತ ಹೆಚ್ಚಾದ ಈ ವಿದ್ವಾಂಸನಕ್ಲು ದಾದ ಮನ್ಪೇರ ಪಂಡ ಈ ತುಳು ಜನಕ್ಲೆಗ್ಲ ದಕ್ಷಿಣ ಆಫ್ರಿಕಾದ ಆ ಸಂಸ್ಕೃತಿಗಳ ಭಾರಿ ಮುಟ್ಟದ ಒಂದು ಸಂಬಂಧ ಉಂಡು ಒಂದು ಮನ್ಪೇರು. ಅವು ದಾಯ ಸಂಬಂಧ ಉಂಡು ಪಂಡ ಈತ ಭೂಮಿ ಸೃಷ್ಟಿ ಆಯಿನೇತ ಬಗ್ಗೆ ಎಲ್ಲ ಬೇತೆ ಬೇತೆ ತರತ ವಾದಲು ಉಂಡು. ಒಂಜಿ ದಾದ ಮನ್ಪೇರು ಪಂಡ ಬೇತೆ ಬೇತೆ ಇತ್ತಿನ ಭಾಗಲು ಒಂಜಿ ಅಣ್ಣಂದು ಮನ್ಪೇರು, ಒಂಜಾದಿತ್ತಿನ ಬೇತೆ ಬೇತೆ ಅಣ್ಣಂದು ಮನ್ಪೇರು. ಇತ್ತ ಕೆಲವೆರ್ನ ಪ್ರಕಾರ ನಮ್ಮ ದಕ್ಷಿಣ ಭಾರತ ಮನ್ಪಿನುಂಡು. ಆ ದಕ್ಷಿಣ ಭಾರತ ಅವು ಆಫ್ರಿಕಾದ ಖಂಡಡಿತ್ತಿನಂಚಿನ ಒಂಜಿ ಭಾಗ. ಅವು ಪ್ಲೇಟಲ್ಲಿ ಭೂಮಿದ ಪ್ಲೇಟಲ್ಲಿ ಬೇತೆ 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 ಆದ ಬತ್ತದ ಅವು ಈ ಭಾರತದ ಉತ್ತರ ಭಾಗದ ಜೊತೆಗೆ ಸೇರಂದು ಒಂದು ಅಂಚ ಮೂಲು ತುಳುವೆರು ಮಲ್ಪನಂಚಿನ ಈ ಥರದ ಆಚರಣೆ ಈ ಥರದ ನಂಬಿಕೆಲು ದಕ್ಷಿಣ ಆಫ್ರಿಕಾದ ಬೇತೆ ಬೇತೆ ದೇಶಲಂಡು ಉಂಡು ಪನ್ಪಿನಂಚಿನ ಒಂಜಿ ಪಾತ್ರಲ ಉಂಡು. ಆ ಥರದ ಸ್ಟಡೀಸ್ಲ ಪೂರ ಆತನು. ಅಂಚ ಅದು ಈ ಭಾಗನ ಬುಡ್ದು ಕರ್ನಾಟಕದ ಬೇತೆ ಭಾಗಲೇನು ತೂನಾಗ ಆ ಥರದ ಆಚರಣೆಯಲ್ಲಿ ಇಜ್ಜಿ. ಕೇರಳಡ್ ಆ ಥರದ ಆಚರಣೆಯಲ್ಲಿ ಉಂಡು. ದಯಪಣಂದು ಕರಾವಳಿದ ಒಂಜಿ ಭಾಗ ಅದು. ಸೊ ಈ ಈ ರೀತಿ ಪನಲಿನ ತೋಜುಂಡು. ಇದು ಕಡೆ ಇರ್ನ ಬಗೆಟ್ ಈ ತುಳುವನಾಡದ ಬಿಸು ಪರ್ಬದ ಬಗೆಟ್ ದಾದ ಪನ್ಪರ್ ಪಂಡ ನಮ್ಮ ಮಾತೆಲ್ಲ ಹೆಚ್ಚಾದ ಆಚರಣೆ ಮಲ್ಪನಿ ಯುಗಾದಿ ಆಚರಣೆ ಮಲ್ಪ ಒಂದು ಒಂಜಿ ಸೌರಮಾನ ಯುಗಾದಿ ಅದು ಬಿಸು ಪನ್ಪಿನ ಒಂಚಿನ ಪುದರ್ಡ್ ಆಚರಣೆ ಮಲ್ಪ. ಅದು ನಮ್ಮ ತುಳುವೇರೆ ಈ ನೇತ ಬಗೆಟ್ ದಾದ ತೆರಿಯೋನೋಡು ದಾದ ತೆರಿಯೊಂದೇರು ಪನ್ಪಿನೇನು ಅತ್ತೊಂದೇನು ಇಂಚೆನೆ ಆಚರಣೆ ಮಲ್ಪೊಡಾಪ. ಬಟ್ ಆಚರಣೆ ಮಲ್ಪನಾಗಲ್ಲ ನಮ್ಮ ವಾಹನ ಲೇಟ್ ಮಲ್ತೊಂದುಲ್ಲ ದಯಪಂಡ ಇನಿ ಭೂಮಿ ದನಿಯವಕ್ಕೆಲ್ಲ ಸಂಬಂಧ ಅವೇ ಥರತ್ತ ಮುಂದುವರಿಯೊಂದು ಇಜ್ಜಿ. ಇನಿ ಕಂಡಲೇ ಇಜ್ಜಿ. ಕಂಡಲು ಪೋವೊಂದುಂಡು, ಕಂಡದ ಜಾಗಡ್ ಬಿಲ್ಡಿಂಗ್ಲು ಪೂರ ಬರೊಂದುಂಡು. ಸೊ ಅಂಚ ಅದಪ್ಪುನಾಗ ಕೃಷಿತ ಒಂಜಿ ನಮ್ಮ ಈ ಬೆನ್ನಿದ ಒಂಜಿ ಸಮಾಜ ಕರದು ಪೋವೊಂದುಪ್ಪುನಾಗ ನಮ್ಮ ಇತ್ತೆ ಮಲ್ಪುನ ಈ ಪರ್ಬಲು ಐಕೊಂಜಿ ಹೊಸ ಅರ್ಥಾಡು ಪಂಡ ಮಾತೆಲ್ಲ ಸೇರವನಂಚಿನ ಒಂಜಿ ಅರ್ಥಾಡು. ಇನಿ ಯಾನ್ ಎಕಡೆ ಪಂಡೆ ಧಾರ್ಮಿಕ ಸಮಾಜ ಪುಡತೊಂದುಂಡೊಂದು ಬಹುಶಃ ಇನಿ ಸೇರವನಂಚಿನ ಒಂಜಿ ಅರ್ಥಾಡು ಬಿಸುಟುಪ್ಪುನೇ ಒಂದು ಸೇರವನ ಅರ್ಥ. ಆ ಥರದ ಬಿಸು ಒಂದು ಮಾತ್ರ ಅರ್ಥ ತುಳುವಿನ ಮಾತ ಪರ್ಬಡ್ಲ ಆ ಸೇರವನ ಅರ್ಥಡ್ ಆ ಥರದ ಒಂಜಿ ಪರ್ಬ ನಮ್ಮ ಆಚರಣೆ ಮನ್ಪುನ ಅಗತ್ಯ ಉಂಡು. ಬೊಕ್ಕ ನಮ್ಮ ನಮ್ಮ ಕ್ಯಾಲೆಂಡರ್ ಓವು ಇತ್ತೆ ಜನವರಿ ಇರ್ದು ಡಿಸೆಂಬರ್ ಇತ್ತೆ ನಂಕಲ ಗೊತ್ತಿಜ್ಜಿ ಪಗ್ಗುರ್ದು ಬೊಕ್ಕ ಹೂ ಬರ್ಪುಣ ಗೊತ್ತಿಜ್ಜಿ, ಬೇಷ ಬರ್ಪುಣ ಅಥವಾ ಕಾರ್ತೆಲ್ ಬರ್ಪುಣ ಒಂದು ಗೊತ್ತಿಜ್ಜಿ ನಂಗೆ. ಈ ಥರದ ತಿಂಗೊಲ್ನೆಲ್ಲ ನಮ್ಮ ತೆರೆಯೋಡು ಖಾಲಿ ತಿಂಗೊಲ್ ಮಾತ್ರ ಅತ್ತ. ಆ ತಿಂಗೊಲ್ದ ಒಂಜಿ ಕಾಲದ ಕಲ್ಪನೆದ ಪಿರೋಡು ಒಂಜಿ ತುಳುವೆರ್ನ ಲೋಕಜ್ಞಾನ ದಾದ, ಲೋಕದ ತಿಳುವಳಿಕೆ ದಾದ. ಪಂಡ ಲೋಕ ಪಂಡ ಇಟ್ಟು ಗಾಳಿ ಉಂಡು, ನೀರು ಉಂಡು, ಮಾತಲ ಉಂಡು, ಮಣ್ಣು ಉಂಡು, ಪ್ರಾಣಿ ಪಕ್ಷಿಲು ಉಂಡು, ಮುರುಗಲುಲ್ಲ, ಮಾತಲುಲ್ಲ, ದೈಕಲುಲ್ಲ. ಸೊ ಒಂದೇತ ಬಗ್ಗೆ ಒಂಜಿ ಮಲ್ಲ ಒಂಜಿ ತಿಳುವಳಿಕೆ ಉಂಡು. ಆ ತಿಳುವಳಿಕೆ ದಾದಾ ಪನ್ಪಿನೇನು ನಮ್ಮ ನಮ್ಮಗೇನ ಕನೋಡು. ಸೊ ಪರ್ಬನ ಒಂಜಿ ಆಚರಣೆ ಮಲ್ಪನ ಮಾತ್ರ ಆತ ತುಳುವೆರ್ನ ಇಡೀ ಸಂಸ್ಕೃತಿದ ರೂಪಡು ಐತ ಮೂಲಕ ತುಳುವೆರ್ನ ಒಂಜಿ ಲೋಕಜ್ಞಾನ ದಾದ ಇಂದೆನ್ ನಮ್ಮ ತೆರಿಯೊನ್ನ ಭಾರಿ ಅಗತ್ಯ ಉಂಡು. ದಯಪಂಡ ಎಕಡ ಪಂಡ್ಲೆಕ್ಕ ಅವಿನ ಪೂರ ಮೌಢ್ಯ ಅಂದ ನಮ್ಮ ಅವಿನ ಬರಿಕ ದೀಪಿನತ್ತ ಐಟ್ ಉಪ್ಪುನ ನಂಬಿಕೆದ ಉಲೈಡುಪ್ಪುನ ಸತ್ಯಲ್ದಾದ ಇಂದೆನ್ ನಮ್ಮ ತೆರಿಯುನಂಚಿನ ಪ್ರಯತ್ನ ಮನ್ಪೊಡು. ಸೊ ಅವೇನ್ ನಮ್ಮ ಇಡೀ ಲೋಕದ ದುಂಬುಲ ದಿಯೋಡಾಪ. ದಯಪಂಡ ತುಳು ಇನಿ ಐಕೊಂಜಿ ಲಿಪಿ ಇಜ್ಜಿ, ಐಕೊಂಜಿ ಸಂವಿಧಾನದ ಮಾನ್ಯತೆ ತಿಕ್ಕದಿಜ್ಜಿ, ಇಂಚಿನ ಪೂರ ಮಸ್ತ್ ಒಂಜಿ ಐಕ್ ಅವಕಾಶ ಇಜ್ಜನ್ನ ರೀತಿ ಒಂಜಿ ತುಳು ಉಂಡು. ಬಟ್ ತುಳುತ್ತ ತಿರ್ಲುದಾದ ಆ ತಿರ್ಲುನ ನಮ್ಮ ತೆರಿಪಾವಡಾಪ. ತುಳು ತಿರ್ಲುದಾದ ಅವು ತೆರಿಪಾವನಂಚಿನ ರೀತಿಡ್ ನಮ್ಮ ಆಚರಣೆಲೆನ್ ಮನ್ಪೊಡಾಪು. ಎಸ್, ಈ ನಿತ್ಯ ದಿನ ಬಿಸು ಪರ್ಬದ ಬಗ್ಗೆ ಪೊರ್ಲ ಪೊಲಬುಲೆನ್ ತೆರಿಪಾದ್ ಕೊರ್ನಂಚಿನ ಬಿ ಶಿವರಾಮ್ ಶೆಟ್ಟಿ ಇತ್ ಇತನೇ ಟೆಂಕಲ ಈ ಒಂಜಿ ಲೇಸದ ಬಿನ್ನೆ ಆದಿತ್ತೆರ್. ಕಡೆಕಾದ ಅರೆಗ್ ಸುಲ್ಮೆಲ್ ಸಂದಾಯ್ತ ಮಲ್ಪುನಂಚಿನ ಪೊರ್ತಾತನ ಸರಿ ಈತನೇ ಟೆಂಕಲ್ ಇತ್ತನೇಕ್ ಕಡೆಕಾದ ಸುಲ್ಮೆಲ್ ಸರ್. ನಮಸ್ಕಾರ. ಎಸ್, ಇದಾಗಿತ್ತು ಈ ಹೊತ್ತಿನ ವಿಶೇಷ. ಆ ಒಂದು ಬಿಸು ಕಾರ್ಯಕ್ರಮ ಈಗಾಗಲೇ ತುಳುನಾಡಿನಾದ್ಯಂತ ಕರಾವಳಿ ಪ್ರದೇಶದಲ್ಲಿ ಆಚರಣೆಯನ್ನು ಕೂಡ ಮಾಡ್ತಾ ಇದ್ದಾರೆ. ಹೀಗಾಗಿ ತುಳುನಾಡಿನಾದ್ಯಂತ ಈ ಒಂದು ಆಚರಣೆಯ ಬಗ್ಗೆ ಮಹತ್ವವನ್ನು ತಿಳಿಸಿಕೊಟ್ಟ ಕಾರ್ಯಕ್ರಮ ಇದಾಗಿತ್ತು. ಎಸ್, ಇದಾಗಿತ್ತು ಈ ಹೊತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ಸ್ಪಂದನ ಟಿವಿ.